ಕೊರಗಜ್ಜೆ ಆಯ್ನಪ್ಪ. ಕೊರಗಜ್ಜೆ ಆಯ್ತು ಸಾಧಾರಣ ಕೆಲವೇ ವರ್ಷಗಳಾಗಾಯ್ತು ಇಂಚಿ ಪೂರ ಅಜ್ಜೆ ಪುಟ್ಟಿನ ಮುಲ್ಪ ಇತ್ತ ಬತ್ತು ಪ್ರತಿಯೊಂದು ಕಡೆ ಶಕ್ತಿ ಶಕ್ತಿ ಬಾರಿ ಮಲ್ಲ ಮಹಾಶಕ್ತಿ ಅವು. ದುಂಬು ಪಂಜುರ್ಲಿಗೆ ದಯಪಣ್ಣಗ ಪಂಜುರ್ಲಿಗೆ ಆರ ಕೊಟ್ಟನಾಗ ಕೋರಿ ಕೊರ್ಪಿನ ಕ್ರಮ ಉಂಟು. ತಿನ್ನಾಗ ಪೂರ ಆಯ್ನೆ ಪೊಕ್ಕ ಕೋರಿ ಆರ ಕೊರ್ಪಿನ ಗಡುನೆ ಕೊರ್ಪಿನ ಉಂಟು, ಗಂಡ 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 ಗಣ ಕೊರ್ಪಿನ ಕ್ರಮ ಉಂಟು. ಅವು ದಾದ ಬಣ್ಣ ಕೆಲವು ದಿಕ್ಕಿಡು ಪಂಜುರ್ಲಿ ಎಂಕಲ್ ನಿಲ್ಲಡು ಕೋರಿದ ಒಂದು ಕ್ರಮ ಇದ್ದಾವು, ಕೊರ್ಪಿನ ಕ್ರಮ ಇಚ್ಚಿ ದೇಪಣ್ಣಗ ದೈವ ದೇವೇ ಬಣ್ಣಗ ಬುಡ್ಡೆ ದಿಕ್ಕಿನ ಒಂಜಿ ಬಬ್ಬರಿ ಎತ್ತಿನ ನಂಗ್ಲಾಯ್ತ ಒಟ್ಟು ಒಂಜಿ ನೀಚೆಪ್ಪು ಅವಲ ಕೊರಗಜ್ಜ ವಾಟಿಡಿತ್ತಿನ ಒಂಜಿ ಬೊಬ್ಬರೆ ಸಾನೋಡು ಅಲ್ಲೊಂಜಿ ನೀಚನ ಕಲ್ಲು ಇತ್ತಿಂದ ಐದು ಕೊರಗಜ್ಜೆ ಅಂತ ಪಂಪಿನ ಪುದಾರ ಮಾಡ್ತೇವೆ. ಇತ್ತೆ 1 ವರ್ಷದ ಬಾಲೆ ಮದಿತ್ತೆ, 7 ವರ್ಷದ ಮದಿತ್ತೆ, 10 ವರ್ಷದ ಮದಿತ್ತೆ ಮಸ್ತ್ ಕೇನು ಅವು ಅವು ಮದಿಪು ಏತ ಸಂಬಂಧ ಬಂದ ಇದು ನಾಮ ಬಾಲೆ ರಾಜ್ಯದ ಕನಕ ಬರ್ನ ಐತ ವ್ಯವಸ್ಥೆ ಇಂಚೆಪ್ಪು ಐತ ಬಗ್ಗೆ ಬಂದ್ಬಿಡ ದೇವಣ್ಣಗ ಮದಿಪುನ್ ಬಣ್ಣಗ ಖಾಲಿ ದೈವಕ್ಕೂ ಪ್ರಾರ್ಥನೆ ಮಲ್ತೊಮ್ಮಿನ ಮದಿಪುನ್ ಬಣ್ಣ ದೈವ ಬಣ್ಣಲ್ಲಿ ಕೆಲವು ಬರ್ಪ ದೈವ ಬರ್ಪನ್ ಬಣ್ಣಗ ತೆಂಕೆ ಕೆಲವು ಪ್ರಶ್ನೆಯಲ್ಲಿ ಬೈದ ವರ್ತೆ ವರ್ತೆ ಕಾಲ್ ಕೂಡ ಒಂದಾಂಡು ಇರು ವರ್ತೆನ ಆರಾಧನೆ ಮಲ್ತೊಂದು ಉಲ್ಲಾರ ಇರು ಅಂಚ ಇರ್ಬೋದು ವರ್ತೆ ಕಂಟೆ ಇಲ್ಲ ಆತ ಕರಿಯಮಣಿ ಉಲ್ತಾವು ಕರಿಯಮಣಿ ಕಟ್ಕೊಂಡು ವರ್ತೆ ಕಂಡನೆ ಉಂಟಾ ಏನಡ ಎನ್ನಡ ಕುದ್ದವಾದ ಕೆಲ ಜನ ಕೇಂದಿನ ಇತ್ತ ಪಂಪೇರು ಪರಶುರಾಮ ಸೃಷ್ಟಿ ಪರಶುರಾಮ ಸೃಷ್ಟಿದ ಒಂಜಿ ತುಳುನಾಡು ಅಂತ ಪಂಪೇರು ಅವು ಒಂಜಿ ಲೆಕ್ಕಡು ಸತ್ಯ ಒಂಜಿ ಲೆಕ್ಕಡು ಸುಳ್ಳು ಎನ್ನ ಅಭಿಪ್ರಾಯ. ತಂಬಿಲ ಮಲ್ಪೇರೆ ಮಲ್ಪೇರು ಈ ತಂಬಿಲ ಮಲ್ಪನಾಗ ದೈವಕ್ಕೆ ಏನುಂಡು ದೇವಣ್ಣಗ ದೇವರಿಗೆ ಆತನ ಗಣಪತಿ ದೇವರನ್ನ ಪೂಜೆ ಆತನ ನಿತ್ಯದ ದಿನಮಾನ ಈ ದೈವ ಬಡ್ಡವು ಈ ಸಂಸ್ಕೃತೀಕರಣ ಬಂದ್ಬೇರ ಕನ್ನಡೀಕರಣ ಬಂದ್ಬೇರ ಅಂದ್ರೆ ದೈವದ ಪುದರ್ಲ ದಿನ ಬೇರೆ ಬೇರೆ ಪುದರ ಹಾಕೊಂಡು ಆ ಉದಾಹರಣೆ ಇದೆಲ್ಲ ಮಸ್ತ್ ಗೊತ್ತಿತ್ತು. ನಮ್ಮ ಕೊಡಮನ್ನಾಯರ್ ಕುಂಭಕಂಟಿನಿ ಪಂಜಲ್ಲಿ ವರ ಏನೇನ ಆಯ್ತಾ ಚೌಂಡಿ ಬಂದ ಮತ್ತೆ ಆಯ್ತಾ ಕಥೆನೇ ಚಾಮುಂಡಿ ಅವು ಅವು ದಯ ಬಣ್ಣ ತೊಂದರೆ ಬರ್ತೀನಿ ಹೇಳ್ಬಕ್ಕ ಅವು ಚೌಂಡಿನ ಬಣ್ಣ ಚೌಂಡಿ ಆರಾಧನೆ ಮಲ್ತೊಂದು ಬರ್ತೀನ ಅಲ್ಲ ಉಂಟು ನಿನಿಕಲ ಉಂಟು. ನಮ್ಮ ಪಿಲ್ಚಂಡಿಂದ ಏನ ಬೈದು ವ್ಯಾಘ್ರ ಚಾಮುಂಡಿ ಅಂಚಿನ ಅಂಚಿನ ಪುದರ್ಲೇನ್ ಕೊರ್ಪಿನಿ ಅವು ದೇವಣ್ಣಗ ಸಂಸ್ಕೃತೋಡು ಬಟರ್ನಗಲ್ ಮಂತ್ರೋಡು ಬರ್ತೀನಿ ಅಂಚಿತ್ತಿನ ಪುದರ್ ವಾರ ಇನ್ ಬಣ್ಣ ಏನಂತ ಬಣ್ಣಗ ನಾನಂತ ಜೋಕ್ಲಿ ಏರಿಯಾಗಳು ವಾರ ಇನ್ ಬಣ್ಣ ಏನೋ ಗೊತ್ತಿ ಪಂಜುರ್ಲಿ ಅಂಡ ಹೆರಿಯರ್ ನಗ್ಲು ದೈವ ಪಂಜುರ್ಲಿ ದೈವ ಪಂಜುರ್ಲಿ ಏನ್ ಪಂಪಿನ ಗೊತ್ತುಂಟು. ಈ ವಾರ ಇನ್ ಬಣ್ಣ ಬಣ್ಣ ನಾನು ಕೆಲವು ಜನ ಗೊತ್ತಿಲ್ಲ ಅಂಚ ವಿಚಾರದ ಬತ್ತಿನೇನೆ ಮೂರು ರಸ್ತೆ ಬದಿಟಾವೇನ್ ಮಲ್ಪೆರೆ ಬಲ್ಲಿ ಆತ ಅಣೆಕಟ್ಟೊಂದು ಗಗರ್ದಿ ಒಂದು ನಪ್ಪು ನಾವು ಆಣಿ ಮುರಣಿ ಕೊರಗ ಅಜ್ಜ ನಾಯಿ ಇರುವ ನಾ 22 ವರ್ಷ ಧಾನ್ಯ ಆಯಿ ಕಾಯ ಮಾಯ ಮಾಯ ಸೇರಿಸಿ ಅದು ಅಜ್ಜ ಅಪ್ಪ ಕೊತ್ತಾರ ಹೋದವಡಣ್ಣ ಇತಿಹಾಸ ಉಂಟು ದೇವಣ್ಣ. ದೈವ ಬಂಡು ಬಾರಿ ಸಮಾಧಾನ ಬಂಡು ದೈವ ಉಂಡ ನಾನ ಇನ್ನಿರ್ದು ಬೊಕ್ಕ ಏರ್ಲ ಎಂಕ್ ಬೆರಿ ಭೋಗ ಮಲ್ಪುಂಡು ಬುಡ್ಚಿ ಪನ್ಯರದ ಭೋಗ ಮಲ್ತಂಡ ಇಯ್ಯಾವು ಇಜ್ಜಾವು ಇಂತ ದುಂಬುಡ್ಲ ಗಟ್ಲೆ ಮಲ್ತೊಂದು ಬೋದ ನಿಗಲ ಆಚಾರ್ಯನಾಗ್ಲತ್ತ ನಿಗಲ ಆಚಾರ್ಯನಾಗ್ಲತ್ತ ಇನ್ನು ಎಂಕ್ ನೇಮ ಕೊರ್ನಾಗ ಎಂಕ್ ಇಜ್ಜಿಗೆ ಎನ್ನ ಪುದರ್ ಬಂಡದು ಎಲ್ಲ ನಿಗಲ ತಿರ್ಪಿನಿ ಈಗ ಅದರ ಧರ್ಮ ಬುಡಿ ನೀಡ್ಬೊಕ್ಕ ಪನ್ಯರದ ಭೋಗ ಮಲ್ಪುಲೆ ಅದಾಗ ಇಡೀ ಪೂರ ಜನ ಎಲ್ಲ ಕೊಂಡೆ ಕೆಲವು ಜನ ಗುರ್ತು ಆಯ್ತು ಅಂದಾಜೆ ಆತಜಿ ದೈವದ ಮಧ್ಯೋಡು ಒಂದು ಆತಿನ ಸಂಭಾಷಣೆ ಆತಿನ ಎಲ್ಲ ಗೊತ್ತುಜಿ. ಕೆಲವು ಜನ ಮಲ್ಲ ಮಲ್ಲ ಜನ ಕುಲಾಚಾರ್ಯನಾಗಿ ಮತ್ತೆ ತೀರ್ಷೆಟ್ರೆ ಎಂಚಿನ ವಿಷಯ ಅಂತ ಕೇಳ್ತೇವೆ. ಏಪಂಡ ದೈವದ ಕಟ್ಲೇಡು ಉಂಟು ದೇಪಣ್ಣಗ ಅಂಗಣ ಮಂಜ ಮಲ್ತದ್ದು ಅವಿನ ಒಂಜಿ ಕೋರಿ ಕಾಯ್ತು ಮಲ್ತದ್ದು ದೋಸೆ ಎಲ್ಲ ಕೊರ್ಪಿನ ಆರ ಕೊರ್ಪಿನ ಆರ ಪೋನ ಕೊರ್ಪಿನ ಕ್ರಮ ಉಂಟು. ಅಂಚೆ ಇರ್ಬೋದು ಅವು ಕಲ್ಕುಡೆ ಕೇಂಡು ಐಕ್ ನಿಗಲ್ ಬಂಡಾರು ನಿಗಲ ಹಿರಿಯಾರು ಬಂಡೇರಿ ಈಗ ದುಂಬುಡ್ಲ ಮಲ್ಪುಜಿ ಇತ್ತೆಲ್ಲ ಮಲ್ಪುಜಿ ಎಂಕಲ್ ಆಚಾರ್ಯನಾಗಲು ಉಂಟು. ಐಕ್ ದೈವ ಪಂಡ್ಪುಂಡು ನಿಗಲ ಆಚಾರ್ಯನಾಗಲತ್ತ ಅಂಚೆ ಇರ್ಬೋದು ಧರ್ಮ ಬುಡಿ ಅಲ್ಲೆಲ್ಲ ಬೊರಿ ಬೇರಿ ಭೋಗ ಕೊಡ್ಚಿ ಅಂಕ ಪಂಡ್ಪುಂಡು ಐಕ್ ದಾದ ಮಲ್ಪುಂಡು ಯಾ ಬಂಡೆ ಕಟ್ಲೆ ಪ್ರಕಾರ ಅಂದಾನು ಒಂದು ಮುಕ್ಕಾಲ್ ದಿನ ಬರ್ರೆ ಬಂಡದು ಒಂಜಿ ಅಂಗಣ ಮಂಜ ಮಲ್ಪೋದು ಒಂಜಿ ಕೋರಿ ಕಾಯ್ತು ಮಲ್ಪೋದು ಒಂಜಿ 4 ದೋಸೆ ಇಲ್ಲದಲ್ಲ ಮಲ್ತಾರ ನಡವೆಂದಿದ್ದು ಆರ ಕೊಟ್ಟು ಕ್ರಮ ಈತೆ ಮಲ್ತನ ಇಯ್ಯ ಉಂಡು ಶೆಟ್ರು ನನ ಕೋಲ ಆಪುಂಡು ಬಂದನ ಎಂಕಲ್ ಮಲ್ಪಾವ ಅವೇನು ಕೈದು ಒಂಜಿ ಮಲ್ಪುಂಡು ಬುಡ್ಚಿ ಎಂಕಲ್ ಬಿನ್ನೇರ್ನಾಗಲು ಪೂರಾ ಜನ ಬೋಯ್ತೇನೆ ಇನ್ನು ಭೋಗ ಅಂತ ಬಂತು ಅಂಚಾರ ಒಂಜಿ ಕೈದು ಮಲ್ಪಡೆ ಎಂದೇನು ಅವು ಹೇಳ್ಬೇಕ ಕಂಟಿನ್ಯೂ ಅವೇನು ಈ ದೈವ ದೈವಲ ಆಯ್ತ ವಿಚಾರದ ಬಗ್ಗೆ ಒಂಚೂರು ವಿಮರ್ಶೆ ಮಲ್ಪೋಡು ಅವೇನು ಕುಟುಂಬದಲ್ಲಿ ತೆರ್ಪವನಂಚಿತ್ತಿನ ಬೇಲೆ ಎಲ್ಲ ಮಧ್ಯಸ್ಥೆ ಮಲ್ಪೋಡು ಒಂದು ಜವಾಬ್ದಾರಿ ನಡ್ತೊಂದು ಬರೋಡು ಅವಲ ಏನ ಬಣ್ಣಗ ದುಂಬುಳ ಮಲ್ ಜನ ಮಲ್ಪುಂಡು ಆಯ್ತ ಬಗ್ಗೆ ಅಂಚೆನೆ ಪೋವಲಿ ಏನ್ ಪಂಪಿನ ನುಡಿ ಬರ್ಪುಂಡು ಕೆಲವು ದಿಕ್ಕಡು ಅಂಚೆನೆ ಮಲ್ತೊಂದು ಪೋಪೇರು ಅದಾಗ ಅಜ್ಜ ತಪ್ಪಂದೆ ಒಂದು ತಪ್ಪುಂಡು ಇದ್ದೆ ಆ ಮಿತ್ತದ ಇಲ್ಲ ಆಚಾರ್ಯನಾಗಿ ಮಲ್ತು ಜೇರ ತೀರ್ಥ ಇಲ್ಲ ಆಚಾರ್ಯನಾಗಲ್ಲ ಅವೇನೆ ಮಲ್ತೊಂದು ಪೋಪಿನಿ ಖಂಡಿತ ಅಜ್ಜ ತಪ್ಪು ಅಲ್ಪನೆ ಅಲ್ಪನೆ ತಪ್ಪು ದೈವದ ಕುಟುಂಬದಾಗಲ್ಲ ದೈವದ ನಡುಟ್ಲ ಏರು ಸಾಮ್ಯತೆ ಮಲ್ತೊಂದು ಪೋಪುಜೆ ಏರ್ ಅವೇನು ಅರ್ಥ ಜೆತ್ತು ಗುರ್ತ ಬಂಪಿನ ಬೇಲೆ ಮಲ್ಪುಜೆ ಆ ಬರ್ತುಡು ಅಜೆ ತತ್ತೊಂದು ಪೋಪುಡು ಅಜ ತತ್ತೊಂದು ಪೋಪು ದುಂಬು ಪಂಜುರ್ಲಿಗ್ ದಯಪಣ್ಣಗ ಪಂಜುರ್ಲಿಗೆ ಆರ ಕೊರ್ನಾಗ ಕೋರಿ ಕೊರ್ಪಿನ ಕ್ರಮ ಉಂಟು. ದೇನಾಗ ಪೂರ ಆಯ್ನೆ ಬೊಕ್ಕ ಕೋರಿ ಆರ ಕೊರ್ಪಿನ ಗಡು ನೆಕ್ಕೊರ್ಪಿನ ಉಂಟು, ಗಂಡ ಗಂಡ ಗಣಪಲಿ ಕೊರ್ಪಿನ ಕ್ರಮ ಉಂಟು. ಅವು ದಾದ ಬಣ್ಣ ಕೆಲವು ದಿಕ್ಕಿಡು ಪಂಜುರ್ಲಿ ಎಂಕಲ್ ನಿಲ್ಲಡು ಕೋರಿದ ಒಂದು ಕ್ರಮ ಇಜ್ಜವು, ಕೊರ್ಪಿನ ಕ್ರಮ ಇಜ್ಜಿ they ಬಣ್ಣಗ ದೈವ ದೇವೇರ್ನಲ್ತಿಲ್ರು ಜತ್ತೊಂದು ಬರ್ನಾಗ ಸಂಸಾರದ ಹಸ್ತಕಾಯ್ತು ನಿಕ್ಕ ಪದ್ನಾಯ್ತುತ್ತದ ಬಲಿ ಅವು ಮಣ್ಣ ಬದಿಗಾರ ಒಂದು ಪೂರ ದೇವೇರ್ ಕೊರ್ತಿನ ವರ ವರ ಅಂದ್ ಸಂಸಾರದ ಹಸ್ತದ್ರು ಹಸ್ತೋಡು ನಿಕ್ಕು ಬೊಯ್ಯ ಕೋರಿ ಕೊರ್ಪವ ಅಂತ ಒಂಜಿ ಉಲ್ಲೇಖ ಉಂಟು. ಬೊಯ್ಯ ಕೋರಿ ಸಿಕ್ಕ ಈ ಕೋರಿ ಅಣ್ಣ ನೋಡ್ದೆ ಇದು ಧರ್ಮಸ್ಥಳ ಬೋದ್ ಬರ್ತೀನಿ ಹೇಳ್ಬೇಕ ದುಂಬು ಕೊರ್ಗೆ ಕೋರಿ ಒಂಜಿ ಆರ ಕೊರ್ಪಿನ ಒಂಜಿ ಕ್ರಮ ಅಂಚ ಅವು ದೇವಣ್ಣ ನಮ್ಮ ನೇಮ ಮಲ್ಪನಾಗ ಅವೇನು ಒಂಜಿ ದೈವ ಒಂಜಿ ಕೋರ್ಗೆ ಕೋರಿ ಕೊರ್ಪಿನ ಒಂಜಿ ಕ್ರಮ ಉಂಟು. ಇತ್ತೆ ಕೊರ್ಗೆ ಕೋರಿ ಚಿಕ್ಕ ಜಿಂದ ಒಂಜಿ ಕೋರಿ ಅವಲ ಇಜ್ಜಿನ ಬಂಡ ನಡ ಕಟ್ಲೇನೆ ಬುರ್ದು ಹೋಗ್ಬಿಟ್ಟು ಹೂವಿನ ಕಟ್ಲೆ ಇಂಚ ಕ್ರಮ ಪ್ರಕಾರವಾದ ನಡಪುಂಡ ನಡತೊಂದು ಬೈದನ ನಲ್ಲಂಚನೆ ನಡತನ್ನ ಮಾತ್ರ ಮಾತ್ರ ಒಂಜಿ ನೇಮ ಅನ್ಬಂದ ಹೆಚ್ಚಿದ ನಿಯಮ ದಾಂತಿನ ಖಂಡಿತ ಖಂಡಿತ ಈರ್ನ ಈ ರೀತಿ ಒಂಜಿ ಮಸ್ತ್ ಕಲಕಲೆಗೆ ಮಸ್ತ್ ಕುಟುಂಬದ ವ್ಯಾಜ್ಯ ಜಂಜಾಟ ಪೂರ ಮಸ್ತ್ ಬರ್ಪಿನ ಇರ್ನ ಅನುಭವ ದಾದಾನ ಇತ್ತ ದೈವ ಪಾತೆರಡು ಒಂಜಿ ಮಲ್ಲ ವ್ಯಾಜ್ಯವನ್ನು ಸರಿ ಮಾಲ್ದಿನ ಅವಾಡು ಇಜಿನ ಕುಟುಂಬದ ಮಧ್ಯೆ ಇತ್ತಿನ ಕ್ಲೇಶ ಸರಿ ಮಾಲ್ದಿನ ಅವಾಡು ಮುಂದಿನ ಇರ್ನ ಅನುಭವ ಪನ್ಪಿನ ಅವು ಉಂಡು ಮಸ್ತ್ ಉಂಡು. ದಯಪಣ್ಣಗ ಕೆಲವು ಕೋರ್ಟ್ ಕಚೇರಿ ಆವಂದಿನ ಬೊಕ್ಕ ಊರ್ದು ಊರುಡು ನ್ಯಾಯ ಆವಂದಿನ ಮತ್ತ ಊರ್ದಾಗ ಕುಲ್ಲುದು ನ್ಯಾಯ ಒಂದಿನ ಜಾಗ ಕೊಡಿಯಾಡಿಟ್ ಆತಿನ ನ್ಯಾಯ ಖಂಡಿತ. ದೇವಣ್ಣಗ ಕೆಲವು ವಿಮರ್ಶೆಗೆ ಜತ್ತಿನ ನಾನು ಎಂಕಲ್ನ ಜಾಗದ ಅನುಭವ ಎಲ್ಲ ಅನ್ಕೊಂಡೋಲಿ ದೇವಣ್ಣ ಹಾತಿನವಲ್ಲ ದೇವಣ್ಣಗ ಎಂಕಲ್ನಾಲ ಒಂಜಿ ಕುಟುಂಬಾರ್ಥದ ಒಂಜಿ ವ್ಯಾಜ್ಯ ಇತ್ತದು ಅವು ಇತ್ಯರ್ಥ ಕೋರ್ಟ್ ಕಚೇರಿ ಇಲ್ಲ ತೀರ್ಮಾನ ಆತ ఒక ತೀರ್ಮಾನ ಮಲ್ತುಕೊಂಡಿದ್ದ ದೈವನಿ 27 ವರ್ಷ ಎಂಕಲ್ ಒಂಜಿ ಕುಟುಂಬ ರಡ್ಡಾದಿತ್ತ 27 ವರ್ಷ. ಆ 27 ವರ್ಷದ ಆ ಪ್ರಕರಣನು ಅವನ ಇತ್ಯರ್ಥ ಮಲ್ತದ ಕೊರ್ನೆ ಆಯ್ತಾನ ನಾನು ಎಂಕಲ್ನ ಕಲ್ಪುಡಿ ಇನ್ನು ಒಟ್ಟುಡುಲ್ಲ ಎಡ್ಡಿಡುಲ್ಲ ಕುಟುಂಬ ರಾಶಿ ಆತಲ್ಲ ಅಂಡ ಆ ಪೊರ್ತುಡು ಆತಿನ ಅಂಚಿತ್ತಿನ ವ್ಯಾಜ್ಯ ಕೋರ್ಟು ಕಚೇರಿ ಸ್ಟೇಷನ್ ಗೀಷನ್ ಪೂರ ಆತ ಪೂರ ಆತಂಡದಲ್ಲ ಒಂದೇ ಪೆಟ್ಪಾಡೊಂದು ಗಿಟ್ಪಾಡೊಂದು ಆಯ್ತು ಅಂಡ ವೈಮನಸ್ಸು ವೈಮನಸ್ಸು ಪೂರ ಆತ ಅಂಡ 27 ವರ್ಷ ಬುಡ್ದು ಹೋತಿನ ಅಂಚಿತ್ತಿನ ಕುಟುಂಬ ಒಟ್ಟಾದು ಎಂಕಲ್ ಮಲ್ತಿನ ತಪ್ಪಾಂಡು ಎಂಕಲ್ ಒಟ್ಟುಡೆ ಬರ್ಪ ಇಡೇಗೆ ಬತ್ತದ ಮುಲ್ಪ ಮಲ್ಪ ಒಟ್ಟು ಸೇವೆ ಕೊರ್ಕ ಅಂದ್ಬಂಡು ಒಟ್ಟಾದಿ ಇಂಕಲ್ ಬಾರಿ ಪೊರ್ಲುಡುಲ್ಲ ಅವೇ ಒಂದು ಬಾರಿ ಒಂದು ದೈವ ಶಕ್ತಿ ಒಂದು ದೈವ ಶಕ್ತಿ ಅಂಚಿತ್ತಿನ ಪಿದಾಯಡ್ ಮಸ್ತ ಮಸ್ತ ಮತ ಉಂಟು. ದೇಪಣ್ಣಗ ಅವು ಮದಿಪುದಾಯಡ ಇಪ್ಪುಂಡು ದಯಪಣ್ಣಗ ಗಿಳಿಪಾಠ ಮಲ್ತದ್ದು ಮಲ್ತದ್ದು ಪೋಯೇರು ಬಣದಾಂಡ ದೈವ ಆಯುಧ ಬತ್ತದ್ದು ಅನಿಯೇರ್ದು ಬತ್ತಿನ ಅಂಚಿತ್ತಿನ ಪೊರ್ತುಡು ನ್ಯಾಯ ತೀರ್ಮಾನ ಮಲ್ಪೇಟೆ ಕೊರ್ರೆ ಆವನ್ನಿನ ಮದಿಪು ಇತ್ತಣಂದಾನ ಪ್ರೇಚನೆ ಅವು ಸಂಸಾರಗ ತೀರ್ಮಾನ ತಿಕ್ಕುಷಿ ಗಾಲಿ ಮದಿಪುಗು ಮಾತ್ರ ಸೀಮಿತ ಖಂಡಿತ ದೈವ ಪ್ರಾರ್ಥನೆ ಮಲ್ತಂಡ್ರಿ ಮಾತ್ರ ಅಲ್ಲಿ ದೈವದವಲ್ಲ ಸಂಸಾರದಲ್ಲ ಅಲ್ಲಿ ನ್ಯಾಯ ಇತ್ತನಲ್ಲ ತೀರ್ಮಾನವನ್ನು ಮಲ್ತು ಕೊರ್ಪಿನ ಅಂಚಿತ್ತಿನ ಗುರ್ತ ಮಲ್ತು ಕೊರ್ಪಿನ ಅಂಚಿತ್ತಿನ ಮದಿಪುದ ಇತ್ತಿನ ಬಾರಿ ಎಡ್ಡೆ ಆಡಪ್ಪು ಆಡಪ್ಪು ಇತವೆ ನವೇಕೇಂದ್ರ ಬತ್ತೆ ಏನ ಪಂಡ ಇತ್ತೆ 1 ವರ್ಷದ ಬಾಲೆ ಮದಿತ್ತೆ 7 ವರ್ಷದ ಮದಿತ್ತೆ 10 ವರ್ಷದ ಮದಿತ್ತೆ ಮಸ್ತ್ ಕೇನು ಅವು ಅವು ಮದಿಪು ಏತ ಸಂಬಂಧ ಬಂತ ಇದು ನಾಮ ಬಾಲೆ ರಾಜ್ಯದ ಕಲಕ ಬರ್ನ ಐತ ವ್ಯವಸ್ಥೆ ಇಂಚೆಪ್ಪು ಐತ ಬಗ್ಗೆ ಬಂದ್ಬಿಡ ದೇವಣ್ಣಗ ಮದಿಪುನ್ ಬಣ್ಣಗ ಖಾಲಿ ದೈವಗೂ ಪ್ರಾರ್ಥನೆ ಮಲ್ತೊಮ್ಮಿನ ಮದಿಪುನ್ ಬಣ್ಣ ಪೂಜೆ ಖಂಡಿತ. ದೇವಣ್ಣಗ ದೈವ ದೈವ ನಮ್ಮ ದೇವಣ್ಣಗ ತುಳು ಭಾಷೆಡೆ ಪಾತೇರುಜಿ ದೈವ ದೈವ ಪಾತೇರ್ನ ದೈವ ಭಾಷೆನೇ ಒಂಜಿ ಬ್ಯಾತೆ ಉಂಟು. ಇತ್ತೆ ನಮ್ಮ ಗೊತ್ತಾಂಡ ಏನ್ ಬಣ್ಣ ಕೈತ ಭಾಷೆ ಕಣ್ಣ ಸನ್ನೆ ಕಣ್ಣ ಸನ್ನೆ ಗೊತ್ತಾಂಡ ಏನ್ ಬಣ್ಣ ಕೇಳು ದೈವಕ್ಕೇನು ಗೋಚಾರ ಅಂಡೆ ಕೆಲವು ದೈವದ ಶಬ್ದೋಲ್ ಕೆಲವುಲ್ಲ ಆ ಶಬ್ದೋಲಿಡೆ ಬತ್ತಣ್ಣನೆ ಅವು ದೈವದ ನುಡಿ ಪಂಡ ಲೆಕ್ಕ. ಬೊಕ್ಕ ಜೋಕುಲ್ ಬಾಲಿಲ್ ಮದಿಪೇರೆ ಬಲ್ಲಿಂದತ್ತು ಮದಿಪೋಲಿ ಮದಿಪೇರೆ ಎಂಚ ಮದಿಪೋಡು ಪಣ್ಣಾಗ ಇತ್ತೆ ಆಯ್ ಒಂಜಿ ಪ್ರಾಯ ಪ್ರಬುದ್ಧತೆ ಬರು నేను ಎನ್ನ ಲೆಕ್ಕ ಪ್ರಕಾರ ಆಯ್ ಒಂಜಿ ಮದ್ಮೆ ಆದ ಸಂಸಾರ ಹೊಂದಿಗೆ ಆಯ್ ನೇಡ್ಬೊಕ್ಕ ಆಯ ಸುಖ ಕಷ್ಟ ದುಃಖ ಎಂಚಿನ ಪಂಡ ನೇಡ್ಬೊಕ್ಕ ಆಯ್ ಒಂಜಿ ಜಾಗಡ್ಬೋದು ಒಂತಿ ಎನ್ನಾಡ ಬೊಕ್ಕೋರಿನ ಕಷ್ಟ ದಾದ ಅಂದ್ಬಂಡ್ಪಿನ ಆಯಗ್ಲಪ್ಪು ಆಲೆ ಕೂಡ ಆಯ್ ತೀರ್ಮಾನ ಕೊಡ್ರಿ ಗಾಪು. ಈ ಬಾಲೆ ದೈವಕ್ಕೆ ಒಂಜಿ ಪ್ರಾರ್ಥನೆ ಮಲ್ತೊಂದು ಗಂಟೆ ಗಟ್ಟಲೆ ಪ್ರಾರ್ಥನೆ ಮಲ್ತೊಂದು ಅಂಡ ಸಂಸಾರದ ನ್ಯಾಯ ಬರ್ನಾಗ ಆ ಬಾಲೆ ಕೊಡೋದು ಅಂತ ಅಂಡ ದೈವ ಕೇಂಡಿ ಅನ್ ಮನೆ ಮಂಚ ಅವ್ಲೆತ್ತಿನ ಮದಿಪುದಾರು ಒಲ್ಲೇರು ಅರೇನ್ ಕೊಡ ಉಂಟಲ್ಲ ಯಾನ್ ಅರಡ ತೀರ್ಮಾನ ಕೊರ್ಪೇನ್ ಪಂಡ ಈ ಬಾಲೆ ದಾದ ಕೊರ ದಾದ ದೇವಣ್ಣಗ ದೈವದ ಚಾಕ್ರಿ ಮಲ್ಪನಾಗೆಲ್ಲ ಸುಧಾರಿಸೊಂದು ಪೋಪೇರು ಆ ಬಾಲೆ ಕೊಂಚ ಮನಸ್ಸಿಗೆ ಬೇನೆ ಆರು ಬಲ್ಲಿ ಪಂಡ ಬೊಕ್ಕ ಬಾಕಿ ತಿನ್ನಾಗ್ಲಿ ಎರ್ಲ ಬಾಯಿ ಬಾಡೋ ಏರೇರು ಬಾತೇರ್ನ ಬದುಕಲ ಆಪಿನ ಉಂಡು ಆಪುಜಿಂದ ಕೆಲ ಜನ ಈತೆ ಮದಿಪುದಾಗಲಿ ಮತ್ತೆ ತೂಪ ಎಡೆಡ್ಡೆ ಮದಿಪುದಾಗಲಿ ಮತ್ತೆ ಹೋಗಿ ಎಂಚ ತೀರ್ಮಾನ ಮಲ್ತು ಕೊರ್ಪೇರು ಜಾಗ ಕೋರ್ಟು ಒಂದಿನ ತೀರ್ಮಾನ ಅಲ್ಲ ಕೆಲ ಜನ ಮದಿಪುದಾಗಲಿ ದೈವದ ಕೊಡಿ ಅಡಿ ತೀರ್ಮಾನ ಮಲ್ತು ಕೊರ್ಪಿನ ಎಲ್ಲ ತೂಪ ಒಂದುಲ್ಲ ಅದು ಒಂದುಲ್ಲ ಜೋಕುಲ್ ಮದಿಪುನ ದೈವದ ಪ್ರಶ್ನೆಯಲ್ಲಿ ಕೆಲವು ಬರ್ಪ ಬರ್ಪ ಅಂದ್ ಬಣ್ಣಗೆ ತೆಂಕಿ ಕೆಲವು ಪ್ರಶ್ನೆಯಲ್ಲಿ ಬೈದ ವರ್ತೆ ವರ್ತೆ ಕಾಲ್ ಕೂಡ ಒಂದಾಂಡು ಇರ ವರ್ತೆನ ಆರಾಧನೆ ಮಲ್ತೊಂದು ಉಳ್ಳಾರಿ ಇದು ಅಂಚ ಇರ್ಬೋದು ವರ್ತೆದ ಕಂಟೆ ಆತ ಕರಿಯಮಣಿ ಉಲ್ತಾವು ಕರಿಯಮಣಿ ಕಟ್ಕೊಂಡು ವರ್ತೆ ಕಂಡನೆ ಉಂಡ ಏನಡ ಏನಡ ಕುದ್ದವಾದ ಕೆಲ ಜನ ಕುಲ್ ಕೇಂದಿನ ಅದಕ್ಕೆ ದಾದಪ್ಪ ನೋಡ್ಲಿಕ್ಕೆ ಬಣ್ಣಗ ವರ್ತದ ಕಂಟೆಯಲ್ಲಿ ಕರಿಯಮಣಿ ಪುನಂದು ವರ್ತೆ ಮದ್ಮೆ ಆತ ಜವಲ ಸತ್ಯ ಮದ್ಮೆ ಆತ ಈ ಸತ್ಯ ಅಂಡ ಖಂಡನೆ ಉಂಡ ಈ ಪ್ರಶ್ನೆ ಕೊಂಚ ಉತ್ತರ ಬೋಡ್ದೆ ಅದಕ್ಕೆ ಯಾನೇ ಆಲೋಚನೆ ಮಲ್ಪು ದಯ ಬಣ್ಣಗ ವರ್ತೆ ಇಂಕೊಂಜಿ ಕರಿಮಣಿ ಬಾಡ್ಲ ನನ್ ಪಂಡ ಒಲ್ಪಾಂಡ್ಲ ಕೇಂದಿನ ಉಂಡ ಇದು ವರ್ತೆ ಒಂಜಿ ದೈವ ಶಕ್ತಿ ಅಪ್ಪೆ ಎಂಕೊಂಜಿ ಕರಿಮಣಿ ಬಾಡ್ಲ ಅಂತ ಪಂಡ್ ಪಂತಿನ ಉಂಡ ಒಲ್ಪಲ ಪಂತಿನ ಎಂಕು ಗೊತ್ತಿಚ್ಚು ಯಾನ್ ತೆರಿದಿನ ಮಟ್ಟಿಜ್ಜಿ ಬೊಕ್ಕ ಹಿರಿಯರ್ನಗಲ್ದಲ್ಲ ಗೊತ್ತಿತ್ತನ ಗೊತ್ತಿಪ್ಪಿರ ಎನ್ನ ಅಭಿಪ್ರಾಯ ಪ್ರಕಾರ ವರ್ತೆಗೆ ಎಂದಿನ ಇಜ್ಜಿ ಅಂಡ ಮಗಳಿಗೆ ಒಂಜಿ ಮದ್ಮೆ ಆವಡು ಅಪ್ಪೆ ಎನ್ನ ಬಾಲಿಗೆ ಒಂಜಿ ಕರಿಮಣಿ ಭಾಗ್ಯ ಒಂಜಿ ಕೊರ್ಲ ಆಯ್ನಾತ್ ಬೇಗ ದಿನ ನಿಕ್ಕೊಂಜಿ ಗಂಟು ಪೂ ಕೊರ್ಪೆ ಅತ್ತ ನಿಕ್ಕೊಂಜಿ ಪುಷ್ಪದ ಪೂಜೆ ಕೊರ್ಪೆ ಅಂತ ಪಣ್ಣ ಪಣ್ಣಗ ಅಪ್ಪೆ ಬಂತಿನ ಉಂಡು ದೇವಣ್ಣ ಎನ್ನ ಮಗಳಿಗೆ ಎಂಚ ಒಂಜಿ ತಾಳಿ ಬೂರ್ನ ನಿನ್ನ ಗಂಟೆಯಲ್ಲಿ ಒಂಜಿ ತಾಳಿ ಪಾಡುವೆ ಅಂತ ಪಂತಿನ ಉಂಟು ಬಗ್ಗೆ ಈ ಒಂಜಿ ವೇಳೆ ಕಣ್ಣನ ಹುಷಾರಿಜ್ಜಿ ಎನ್ನ ತಾಳಿ ಕೆಕ್ಕೆಲ್ದ ಕರಿಮಣಿ ಮೂಗುದ ಮುತ್ತೇಶನ ಕೈತ ಕೊಂದೆ ಕಾಜಿ ಅವು ಕಳೆದು ಹೋಗಿನಂಚಿತ್ತಿನ ಸಮಯಡು ಒರ್ಪ ಗೊರಿಯಾಡು ನಿಕ್ಕೊಂಜಿ ಕರಿಮಣಿ ಬಂತು ಪಂಪೆ ಮುಗುಲು ಪತ್ತೊಂಬತ್ತಿನಿ ಒವೇ ಒಂಜಿ ಸಾನದಾಯಿ ಅತ್ತರ ಸಾನೋಡು ಅತ್ತರ ವರ್ತೆ ಆವಡು ಅತ್ತರ ಕಲ್ಕುಡೆ ಆವಡು ಅವೇನು ಪರಕೆ ಬತ್ತಾವತ್ತು ಒಪ್ಪೆವನಗ ಎನ್ನ ಮರ ತಂಗಡಿ ಕರಿಮಣಿ ಪಾಡು ಬೊಡ್ಚೆ ಪಾಡೋಡ್ಜಿಂದ ದೈವ ಪಣ್ಪುಡ ಹಗಲ್ನ ಆಸೆ ತಂಗಡಿದಾದ ಬಣ್ಣಗ ಅಪ್ಪೆ ಆದ ಅಪ್ಪೆನ ಸಾನೋಡು ಇತ್ತಿನಾಲು ಬಾಲ್ಯದ ಗಂಟೆ ಕರಿಯಮಣಿ ತೂಪಿನಾಲ ಅವೇನು ಹಗಲ್ನ ಆಸೆಯನ್ನು ಅವೇನು ಈಡೇರ್ಸಾದ ಗೊತ್ತಿನ ಅಪ್ಪೆನ ಜವಾಬ್ದಾರಿ ತಾನು ಕರಿಮಣಿ ಬಯಕು ಬಯಕು ಜೋ ಮೊಗುಲ್ ಪಾಡ್ನ ಮೊಗುಲ್ ಬೀತಿನ ಪ್ರೀತಿಗೆ ಅವೇನು ಬೊಡ್ಚಿಂಗ್ ಮಾಡ್ಪುಜೋ ಯಾನೊಂಚಿಯನ್ನು ಆದಿಶಕ್ತಿ ಅಪ್ಪೆಗೆ ಅಪ್ಪೆಗೆ ಕರಿಯಮಣಿ ಉಂಟು ಮೂಕುಡು ಮುತ್ತೈತನ ಉಂಟು ಹನ್ನೆರಡು ಸಿಂಧೂರ ಉಂಟು ಪ್ರತಿ ಒಂಜಿಲ ಉಂಟು ಆದಿಶಕ್ತಿ ಅಪ್ಪೆಗೆ ಕಂಡ ನೀರು ಒಂದು ಸರಿ ಹಾಕುಡ ಅದೇ ಬಣ್ಣಕ್ಕೆ ಒಂದು ತರ್ಕಕ್ಕೆ ನಿಲುಕ ಬಣ್ಣ ಆಯಾ ಏನ ಭಕ್ತಿ ಆಗಲ್ಲ ಆಗಲ್ಲ ಒಂಜಿ ಆರಾಧನೆ ಅಂತ ಹೋಗ್ತೀನಿ ನಂಬಿಕೆ ಭಕ್ತಿ ಆಗಲ್ಲ ಖಂಡಿತ ಇದ ಯಾನಿರೆ ತುಳುನಾಡ್ದಕ್ಕೆ ಏನಾಂಡ ಇದೆ ತುಳುನಾಡು ಬಂದ್ಪಿನ ಒಂಜಾತ ಬೇತ ಜಿಲ್ಲೆಯಲ್ಲಿ ಇಡಾವಡು ಬೇತ ಇಡೀ ವಿಶ್ವೋಡೆ ಬಂದಿರಾಂಡಲ್ಲ ಬೇತ ಕಡೆಟ್ಲ ನಮ್ಮ ತುಳುನಾಡುಗಳಲ್ಲಿ ವಿಭಿನ್ನವಾದ ಸ್ಥಾನಮಾನ ಸಾಂಸ್ಕೃತಿಕವಾದಿಪ್ಪಡು ಜನಪದೀಯವಾದಿಪ್ಪಡು ಈ ಬೇತ ಜಾಗಲೆಲ್ಲ ಈ ತುಳುನಾಡದಲ್ಲ ವಿಭಿನ್ನತೆ ಬಂದ್ಪುಂಡ ಇದ್ದಾದ ವಿಭಿನ್ನತೆ ಬಂದ್ಪುಂಡ ಇತ್ತೆ ಪಂಡ್ಪೇರು ಪರಶುರಾಮ ಸೃಷ್ಟಿ ಪರಶುರಾಮ ಸೃಷ್ಟಿದ ಒಂಜಿ ತುಳುನಾಡು ಅಂತ ಪಂಡ್ಪೇರು ಅವು ಒಂಜಿ ಲೆಕ್ಕಡು ಸತ್ಯ ಒಂಜಿ ಲೆಕ್ಕಡು ಸುಳ್ಳು ಎನ್ನ ಅಭಿಪ್ರಾಯ ಪ್ರಕಾರ ನೆಕ್ ಕಮೆಂಟ್ ಮಾಡ್ರಿಗಲ್ಲ ಅಯ್ಯೋ ಹತ್ರ ಮಾತಾಡಿಗಳ ಅಭಿಪ್ರಾಯ ಇಪ್ಪೇರಲ್ಲ ಅಯ್ಯೋ ಎನ್ನ ಪ್ರಕಾರ ದುಂಬು ಬೆರ್ಮೆರೆ ನಾಡುಂದೇ ಪಡ್ ನೆಕ್ ಪುದಾರ್ ತುಳುನಾಡು ತುಳುನಾಡು ದಯಪಣ್ಣಗ ನೆಕ್ ಉಲ್ಲೇಖಲು ಇಲ್ಲ ತೂಲೆ ಪ್ರತಿ ಒಂಜಿ ದಿಕ್ಕಿಲ್ಲ ಆ ಬ್ರಹ್ಮಸ್ಥಾನ ಈ ಬ್ರಹ್ಮಗುಂಡಿ ಈ ಬ್ರಹ್ಮನ ಬೊಟ್ಟು ಈ ಬ್ರಹ್ಮ ಬೈಲು ಬೆರ್ಮೆರೆ ಗುಂಡಿ ಬೆರ್ಮೆರೆ ಗುಂಡಿ ಒಂದು ಪೂರ ಬೆರ್ಮೆರೆ ಗುಂಡಿ ಬೆರ್ಮೆರೆ ಬೊಟ್ಟು ಬೆರ್ಮೆರೆ ಕಂಡ ಒಂದು ಪೂರ ಉಲ್ಲೇಖಲು ಇಲ್ಲ ಆ ಪ್ರಕಾರ ಜನ ಬೆರ್ಮೆರ್ ಪಂಪಿನ ಬ್ರಹ್ಮ ವಿಷ್ಣು ಮಹೇಶ್ವರ ಒಂಜಿ ಬ್ರಹ್ಮೆ ಒಂದು ನಾಗ ಬ್ರಹ್ಮೆ ಅದು ಆದಿಮೂಲದ ಒಂಜಿ ಶಕ್ತಿ ಅವು they ಬಣ್ಣಗ ಒಂಜಿ ಪುಂಚದ ಲೆಕ್ಕ ಅವು ಇತ್ತನು ಆರಾಧನೆ ಅಂಚೆನೆ ಇತ್ತನು ಬೆರ್ಮೇರು ಬಂಪಿನ ಆರಾಧನೆ ಇತ್ತನು ಒಂದು ಪರಶುರಾಮ ಸೃಷ್ಟಿ ಆಂಡ ಇಂಚ ಎನ್ನ ಅಭಿಪ್ರಾಯ ಪ್ರಕಾರ ರೇಣುಕೆನ ಮಂಡೆ ಕಟ್ತದೆ ಪರಶುರಾಮೆ ಅಪ್ಪನ ಕೆರ್ನ ಅಂಚಿತ್ತಿನ ಅತ್ಯ ದೋಷಗೋಸ್ಕರ ತಪಸ್ಸುಗೆ ಬರ್ಪಿ ತಪಸ್ಸು ಬರ್ಪಿನ ಅಂಚಿತ್ತಿನ ಪೊರ್ತುಡು ಒಲ್ಪ ಕುಲ್ಲು ಬಂಡೆ ತೋಜಿ ತಪಸ್ಸು ಅದಾಗ ಮಿತ್ತುಡು ಬತ್ತು ತೂನಾಗ ಕಡ್ಲದ ಘಟ್ಟದ ಕರೆಕ್ ಸಮುದ್ರದ ನೀರು ಹಾಕೊಂಡುಂಟು ಆ ಪೊರ್ತುಡು ಆಯ್ದಾದ ಒಂದು ತುಳುನಾಡು ಪೋದೆ ಅಂತ ತಪಸ್ಸು ಮಲ್ತು ನನ್ನ ಇಚ್ಛಾಶಕ್ತಿ ಪೂರೈಸುಂಡು ಪಂಡದು ಗಂಗೆನ ಪ್ರತ್ಯಕ್ಷ ಮಲ್ತದು ಅಲೆಡಕ್ಕೆ ಎಂದು ಯಾನದಕ್ಕಿ ನಂಚಿತ್ತಿನ ಕೊಡಲಿ ಹೋಲ್ಪೋದು ಬೋರುಂಡ ಅಡೇಗೆ ಎಂಕ್ ಈ ಪಿರಬಹುದು ಅಂತೋಡಿ ಎಂಕ್ ಜಾಗ ಬೋಡು ಅದು ಒಂದು ಕೊಡಲಿ ದಕ್ಕಿದ್ದು ದಕ್ಕೆರಬಹುದು ಈ ತುಳುನಾಡು ಪರಶುರಾಮ ಸೃಷ್ಟಿ ಆಂಡು ಆಂಡ ಒಂದು ನೀರು ಹಾಕೊಂಡಿತ್ತು ಎಂಚ ಅಂದ್ಕೊಂಡಾಗ ದುಂಬು ಪ್ರಳಯ ಅನ್ಕೊಂಡ್ ಪಂಡ ಒಂದಿತ್ತೆ ಪ್ರಳಯ ಆಪಿನಿ ಅನ್ಪಂಡು ಸಮುದ್ರದ ನೀರು ಉಳ್ಕೊಂಡು ಬರ್ತೀನಿ ಅಂದ ಬರ್ಕೊಂಡು ಜತ್ತೊಂದು ಹೋಗ್ಕೊಂಡು ತಿರ್ತು ಆಯ್ತು ಕೆಲವು ಜನ ಅವು 10 ವರ್ಷ ಹೋಗ್ಲಾವು 5 ವರ್ಷ ಹೋಗ್ಲಾವು 100 ವರ್ಷ ಹೋಗ್ಲಾವು ಅವು ಪರಶುರಾಮೆ ಬರ್ನಾಗ ಅಂಚೆ ಇತ್ತನದಾನೆ ಅಬಿಡ್ ಬೊಕ್ಕದಾನೆ ಅಂಡು ಸಮುದ್ರ ಪಿರ ಪೋದು ಬರ್ಪಿನ ತೋಡು ತುದೆಟ್ಟು ಮಾತ ನೀರು ಬರತ ಬರತ ಕೆರೆ ಬತ್ತಂಡು ಈ ಭೂಮಿ ಪೂರ ಒಂದು ಆಡು ಅಬಿಡ್ ಬೊಕ್ಕ ಈ ಬ್ರಹ್ಮೆರ್ನ ಅನ್ಪಂಪಿನ ಪುಂಚ ಆರಾಧನೆ ಕಲ್ಲುಡು ನಾಗೆ ಪುಂಚೋಡು ಸರ್ಪೆ ಇಂಚ ಮಾತ ಉಂಡದು ಅಂಚ ಒಂದು ಆರಾಧನೆ ದುಂಬುಡ್ಲಾಕ ನಾವು ಇತ್ತಿನಿ ಒಂದು ದಯಬಣ್ಣಕ್ಕೆ ಪರಶುರಾಮ ಸೃಷ್ಟಿ ನಂಗೆ ಕಾಯಿಲೆ ಕಸಲೆ ಉಂದ್ ಮಾತ ಬಾರಿ ಕಡಿಮೆ ಈ ಪರಶುರಾಮ ಸೃಷ್ಟಿ ದೇವಣ್ಣಗ ಈ ಅವು ಈ ಶಕ್ತಿ ಬಣ್ಣ ನಮ್ಮ ಪಣೋಲಿ ತುಳುನಾಡು ಬಾಕಿ ತಿನ್ನೋದು ಇಕ್ಕಡೆ ಬೋಡಿ ತಿನ್ನ ಕಾಯಿಲೆ ಬರ್ತದ ಪ್ರಳಯ ಅದು ಅಡಿಮೇಲ ಅದು ಬೋಡ ನಮ್ಮ ತುಳುವ ನಾಡುದ ಈ ಕರಾವಳಿದ ಜಾಗ ಅಂಚಿತ್ತಿನ ಒಂದು ಜಾತ ಗಿದ ಮೊಟ್ಟ ಒಂದು ದೇವಣ್ಣಗ ದೈವ ದೇವರು ನೆಲೆವಸುದಿನ ಅಂಚಿತ್ತಿನ ಜಾಗ ಉಂಟು ಐವೇನು ಹೊರಪೊಂದು ಬರ್ತೇನೆ ಹಿರಿಯರ್ನಾಗಲ ಆರಾಧನೆ ಮಲ್ತೊಂಬತ್ತೇನೆ ಆಗಲ್ಲ ಭಕ್ತಿಗೆ ಸರಿಯಾದ ಶಕ್ತಿ ಇಲ್ಲ ಅಂಚನೆ ಶಕ್ತಿ ಕೊರಿಯ ಅಂಚೆ ಪ್ರತಿ ಒಂಜಿಲ ನಮ್ಮ ಮಟ್ಟಡ್ ನಂಕ ನಂಗೆ ಬಾರಿ ಒಂಜಿ ಎಡ್ಡೆಡ್ ಉಲ್ಲಾಸ ಮಾಡ್ತೀನಿ ಒಂಜಿ ಆತ್ಮವಿಶ್ವಾಸ ಸಂತೃಪ್ತಿ ಉಂಟು ನಂಗೆ. ಐತೆ ನಮ್ಮ ತುಳುನಾಡು ಬಂಡ ಇತ್ತೆ ಆರಾಧನೆ ಪದ್ಧತಿ ಇಲ್ಲ, ಇತ್ತೆ ಆಧುನಿಕತೆ ಆಧುನಿಕತೆ ದರ್ತೊಂದುಂಡು, ಆರಾಧನೆ ಪದ್ಧತಿ ಬದಲಾವಣೆ ಜನಕಲ್ನ ಜೀವನ ಮಟ್ಟ ಬದಲಾವಣೆ ನಮ್ಮ ನಮ್ಮೊಂದು ಬತ್ತಿನ ಚಿತ್ತಿನ ಸತ್ಯಲ್ಲ ನಮ್ಮ ಆರಾಧನೆ ಕಡಿಮೆ ಬಂದ ಐತ ಬಗ್ಗೆ ಅವು ಅಂಚನೆ ಐತೊಟ್ಟು ದೂಪನಾಂಡ ಒಂಜಾತ್ ಧರ್ಮಕ್ಷೇತ್ರದ ಮಿತ್ ಒಂಜಾತ್ ಪುದಾರ್ ಇದನ್ನ ನಮನ ದಮನ ಮಲ್ಪುನ ಒಂದು ಪೂರ ಒಟ್ಟಾತುನಾಗ ಏನನ್ಪದ ಇತ್ತೆ ಆರಾಧನೆದ ಬಗ್ಗೆ ಬೊಕ್ಕೋರಿ ಪಂಡುದು ನಮ್ಮ ಮಲ್ಪುನತ್ತು ದಯಬಣ್ಣಗ ಹಿರಿಯರ್ನಗಲ್ ನಮ್ಮೊಂದು ಬೋದಿನ ಎತ್ತಿನ ಶಕ್ತಿಲೇನು ಕಿರಿಬಾರಿನಾಗ ತ್ವಜ ಕಿರಿಬಾರಿನಾಗಲಿ ತ್ವಜಪೋಡು ಹಿರಿಯರ್ನಾಗಲಿ ಇತ್ತದ ಕಾಲ ಎಂಚಾತನ ಬಣ್ಣಗ ಒಂಜಿ ಇಲ್ಲಾಡಿತ್ತಿನಾಗಲ್ ಪೂರ ಪೂರ ಪರವರುಡು ಇಲ್ಲೇನು ಪರವರುಡು ಇತ್ತಂದ ಮೂಲು ದೈವದ ಕೋಡಿ ಅಡಿತ್ತಿನ ಅಲ್ಪ ಕಟ್ಲಿ ಅಲ್ಲ ದೇಬಣ್ಣ ನಂಗೆ ಸುರೂಟ್ ಪರ್ಬ ಸುರು ಆಪಿನ ನಾಗರ ಪಂಚಮಿ ನಾಗರ ಪಂಚಮಿ ಅವೇಡು ಬೊಕ್ಕ ಅಷ್ಟಮಿ ಅವೇಡೊಕ್ಕ ಚೌತಿ ಅವೇಡು ಬೊಕ್ಕ ನಂಗೆ ದೀಪಾವಳಿ ಪರ್ಬ ಅವೇಡು ಬೊಕ್ಕ ನಮ್ಮ ದೇಶದ ಒಂಜಿ ತಂಬಿಲ ತಂಬಿಲದ ಸೇವೆ ದೈವಲೆ ಕೊರ್ಪಿನ ಚೀತಿನ ಆಂಡ ಈ ಕಟ್ಲೆ ಎಲ್ಲ ಭಾರಿ ವ್ಯತ್ಯಾಸ ಅಲ್ಲ ಒಂದುಲ್ಲ ದೇಬಣ್ಣಗ ಅಷ್ಟಮಿ ಜಿ ಮುಲ್ಪ ನಾಗರ ಪಂಚಮಿ ಬಟ್ಲು ಬರ್ಪೇರು ತನು ಬಾಡ್ವೇರು ಬಂಟ್ರು ಹೋಪೇರು ಬೊಂಬಾಯ್ದಾಗ ತನು ಬಾಡ್ಲೆ ಇರ್ಕ ಇರ್ನಾಗೆ ತುದ್ಬಣ್ಣ ಎಂಕ ಕಡಪಡು ಅನ್ಬಣ್ಣ ಅವು ಮಲ್ತೊಂಬ ಹೋಪೇರು ಅವೇಡು ಬೊಕ್ಕ ಚೌತಿಜ್ಜಿ ಎಲ್ಲಿಲ್ಲ ದೇವರ ದೀಪನ ಕ್ರಮ ಉಂಟು. ಆ ದೇವರ ದಿನಾಗ ಸುರುಟ್ ನಮ್ಮ ಪೊದ್ದೊಲ್ದ ಪಂಚಗಜ್ಜೆ ಮಲ್ತದು ದೈವಲೆ ಪೂರ ಬಲಸುನ ಉಂಟು ಪಂಜುರ್ಲಿಗ ಕಲ್ಕುಡಾಗ ಪೊದ್ದೊಲ್ದ ಪಂಚಗಜ್ಜೆ ಅವು ಚೌತಿ ಇದು. ಆಮೇಲೆ ಬೊಕ್ಕ ದೀಪಾವಳಿದ ಪರ್ಬದಾನಿ ದಿನ ನಮ್ಮ ಮುಡಿಪು ಕಟ್ಟುನ ಕ್ರಮ ಉಂಟು. ತುಳಸಿ ಪೂಜೆ ಅವಳು ತುಳಸಿ ಪೂಜೆ ಪೂರ ಆಯ್ನೆ ಇಟ್ಟು ಬೊಕ್ಕ ನಮ್ಮ ಬೊಕ್ಕ ದೇಶದ ತಂಬಿಲ ಮಲ್ಪುರ ಉಂಟು. ಈ ಒಂದು ಪೂರ ಒಂಜಿಲ ಕಟ್ಲೆ ಆವಂದೆ ದೈವಕ್ಕೂ ತಂಬಿಲ ಮಲ್ಪೇರೆ ಬರ್ಪೇರು. ಈ ತಂಬಿಲ ಮಲ್ಪನಾಗ ದೈವಕ್ಕೆ ಏನುಂಟು ದೇವಣ್ಣಗ ದೇವರಿಗೆ ಆತನ ಗಣಪತಿ ದೇವರನ್ನ ಪೂಜೆ ಆತನ ಆತನ ದೇವರೇ ಮುಡಿಪು ಕಟ್ಟುದಾರ ಎಂಕಲೆ ಎಂಚ ತಂಬಿಲ ಮಲ್ಪುವಾರನ ಇದ್ರು ದೈವ ಸಂಸಾರ ಒಂದು ಪ್ರಶ್ನೆ ಮಲ್ಪು. ಮಸ್ತಾನಾಗಿ ಪದಾರ್ಥ ಸಂಕ್ರಾಂತಿ ಮಲ್ಪೋಡು ಚೌತಿ ಮಲ್ಪೋಡು ಪರ್ಬ ಮಲ್ಪೋಡು ದೇಶದ ಭೋಗ ಮಲ್ಪನಗಲ ಇಲ್ಲದ ಬದಿಟ್ಟು ಮತ್ತ ಬಲ್ಲೆ ಬುಲ್ಲೆ ತಿಪ್ಪು ನವೇನ್ ಪೂರ ಸರಿ ಮಲ್ಪೇರಿ ಜನ ಬರ್ತದ ಇಲ್ಲ ಬಣ್ಣ ಅಪ್ಪೆ ಬಂಡ್ಪೇರು ಅಮ್ಮಮ್ಮ ಮಗ ದೈವ ಗೊಂಜಿ ತಂಬಿಲ ಆವಡತ್ತ ಅಂತ ತಂಬಿಲ ಅವಡನ್ ಬಣ್ಣ ಮಾಡಿ ಕರಕರಿ ಅಮ್ಮ ಅಂದೇ ಮಾಡಿ ಒಂಜಿ 50,000 ರೂಪಾಯಿ ಕಡ ಕೊಡುವ ಒಂಜಿ ತಂಬಿಲ ಮಲ್ತು ಬುಡ್ಲಿ ಜೋಕುಲ್ ಬರ್ಪುಜೇರು ನೇರ ಅಪ್ಪೆ ದಾನಿ ಮಲ್ಪೇರು ಇಲ್ಲ ಮಾತೇರೆಲ್ಲ ಊಟ ಬಾಡೋದು ಮಿತ್ತಲ್ಲದಾಗಲಿ ತಿತ್ತಲ್ಲದಾಗಲಿ ಊಟ ಬಾಡೊಂದು ದೈವ ಒಂಜಿ ಕೋರಿ ಕುತ್ಪುನ ಕೋರಿ ಕುತ್ತುದಾಯಿನ ಇಡ್ಬೇಕು. ಆ ದೈವದ ಆ ಕೋರಿ ಕುತ್ತಿನೇನು ಕೋರಿದ ಅಂಗಡಿ ಕಡಪುಡು ಮುಳು ಆಮೇಲೆ ಕರುವಾದ ತೊಲ್ಲುದು ಕೊಚ್ಚಿನಾಗ್ಲಿ ಎಟ್ರಜ್ಜಿ ಅಡೆ ಹೋಗ್ಬೋದು ಅಲ್ಲಿ ಹೋದ ಮಾಸ ಮಲ್ತದ ಇಲ್ಲ ಬರ್ಬೋದು ಇಲ್ಲ ಬರ್ತದ ಮೂಲ ಬಲಸ ಉಂಟ ತುಂಬು ಕೋರಿದ ಅಂಗಡಿ ದೇವ ಈತ ಮಾಸ ಗೆದ್ದಿದ್ದು ಆ ಇಲ್ಲ ಉನ್ನಾಸ ಮಲ್ತು ನಮ್ಮ ಇಲ್ಲದ ಭೂತೋಗ ಹಾಕಿನಿ ಆಯ ಕೋರಿದಾಗ ಹಾಕಿ ಇಲ್ಲ ಉಂದಿರೆಗಾರನ ಗೊತ್ತಾಪುಂಡ ಒಂದು ನಮ್ಮ ದೈವ ಮುಟ್ಟೊಡ್ಡ ತುಂಬ ಆಯ ಮುಟ್ಟ ಮೂಲ ಇಂಚೆ ಮಾತ ಕ್ರಮಕ್ಕಳು ಮಾತ್ರ ಅಲ್ಲ ಅಪ್ಪೆ ದಾನಿ ಮಲ್ಪೋಡು ಜೋಕುಲಿಗೆ ಪೂರ ಪ್ರತಿವರಿ ಆಗಲ ಪನೋಡು ನಮಗ ದೈವ ಭೂತದ ಮೇಲ್ದಾಡೆ ಬರೋಡು ನಮ್ಮ ಇಡನಿ ಸೇಲ್ಪಾಟ್ ನೋಡು ಇಂದ ಕಲ್ಕುಡೆ ಬಂಡ ಇಂಚ ಪಂಜಿರ್ಲಿ ಬಂಡ ಇಂಚ ಇಂದ ಪನ್ನೆರ ಮಲ್ಪೋಡು ಕೋರಿ ಕುದುಪೋಡು ಇಡೆ ಬಲಸೋಡು ಇಂದ ಒಂದು ಈ ತೀರೆ ಎಡಮ ಇದೆ ಪಾಡ್ನ ಕ್ರಮ ಉಂಟು ಈ ಎಡಮ ಇದೆ ಬಾಳು ಒಂದು ಜೋಕ್ಲೆ ಕಲ್ಪಣ್ಣ ಮಾತ್ರ ಈ ಪರಂಪರೆ ಒರಿಯುಂಡು ಕೂಡ ಖಂಡಿತ ಇಜ್ಜಿಡ ಒಂದು ಜೋಕ್ಲೆ ಪಂಪ ಜೋಕುಲ್ ದುಡ್ಡುಗಳ ಪುಡಿ ಅಪ್ಪೆ ಬತ್ತದ 4 ಜನ ನೋಟು ಮಲ್ತು ತಂಬಿಲ ಸೇವೆ ಮಲ್ತು ನಾಲ್ ಜೋಕ್ಲೆ ಸಾಲ ಗೊತ್ತು ಅಮ್ಮ ಮಲ್ತೊಂಬ ಇದ್ದೇರಿ ಎಂಜಿನ ಮಲ್ತೊಂತೇರಿ ಗೊತ್ತು ಜಂಕ್ ನಮ್ಮ ದೈವಾರಾಧನೆ ಈ ದೇಶದ ತಂಬಿಲವನ್ನು ಇಡೀ ಕುಟುಂಬದಾಗಲು ರಾಶಿ ಆದ ಕುಟುಂಬದಾಗಲು ಒಟ್ಟ ಬೊಕ್ಕ ಬನ್ನಗ ನಾವು ಆಯ್ತಾ ತುಯಿ ನಮ್ಮ ಗೆತ್ತದಿನ್ನಲ್ಲ ಅವೆಲ್ಲ ಬಿದೆ ದಕ್ಕೊಂದು ಜೇರು ಬನ್ನಗ ನಾಯಿ ಮುಟ್ರೆ ಬಲ್ಲಿ ಬಂದು ಅವು ವರ್ತನೆ ಇಟ್ಟು ಬಾರಿ ಅವು ಬಾರಿ ಶುದ್ಧಾಚಾರ ತಾರಾಯ ಪಿರೇನ ತಾರಾಯಿನ ಸಮೇತ ಬಿದಾಯದ ಕೆರೆ ನಾಯಿ ಮುಟ್ರೆ ಬಲ್ಲಿ ತೊಲಿನ ಕಸಾರಿಗೆ ಗಿಸಾರಿಗೆ ಬಲಸಿನ ಬೊಕ್ಕನೆ ಅವೇನು ವಿಸರ್ಜನೆ ಮಲ್ಪೋಡು ಆತ ಕ್ರಮಕ್ಕಳು ಮಾತ್ರ ಉಲ್ಲ ಅವೇನ್ ಮಲ್ತಂದ ಕೆಲ ಜನ ಐಕಾಸ್ರದ್ದು ಬಲಸನ ಕ್ರಮ ಇಜ್ಜಿನ್ ಅಂಕಲ್ ಕೋರಿ ಕುತ್ಪುನ್ ಮಾತ್ರ ಬಲಸನ ಕ್ರಮ ಅಜ್ಜಿನ್ ಒತ್ತೆಗೂ ಕುತ್ತುಂಡ ಆಪುಜಿ ಪೀಂಟವಡು ಪೀಂಟವಡು ಅಂದ್ ಅವಲ ಅಜ್ಜಿ ಕುತ್ಪೇರು ಅವೇನ್ ಮಾತ್ರ ಸರಿ ಮಲ್ತೊಮ್ಮಿನತ್ತು ದೈವದ ಕಟ್ಲೆ ದೈವದ ನಡೆ ಎಂಚ ಬಣ್ಣ ತೆರಿಯೋನು ಮಲ್ತನ ನಾನು ಮಾತ್ರ ಸರಿ ಮಲ್ತೊಂಬೋರೆ ಆಪಿನ ಬುಂಡ ಯಾನ್ ಪಣೋಲಿ ಆಗಲ್ಲ ಭೂತದ ಅಂಬಿಲ ಅವನಾಗ ಅವು ಕೋರಿ ಕುತ್ಪೋಡ್ಜಿ ಪಿಂಟಲ್ಲಿ ಬಟ್ ನಮ್ಮ ಪೋಪುಡ ಪೋಪುಜಿ ನಮ್ಮ ಪಣ್ಣೆ ಆಗಲ ಅರ್ಥ ಮಲ್ತೊಂಡಿರ್ಡ ಅವಿನ ಪೂರ ಮಲ್ತೊಂದು ಪೋರೆಗೆ ಆಪ. ಖಂಡಿತ ಈ ರೀತಿ ನಮ್ಮ ಈತ ನನ್ನ ದುಮ್ಮುದ ಪೀಳಿಗೆ ಇದ ಕೋಡೆ ಮುಟ್ಟೆಗಿನ ನಡತನ ಗೊತ್ತುಜ್ಜಿ ನನ್ನ ಎಲ್ಲೆ ನಡಪುನಂಚಿತ್ತಿನ ಸಮಾಜ ಈ ದುಮ್ಮುದ ಪೀಳಿಗೆ ಪನ್ಪಿನಾಡಗಲು ಪಕ್ಕ ಕೊಡ್ದು ಪರರಾಜ್ಯ ಹೋಪಿನಗಲು ಮಸ್ತ್ ಜನ ಅಂಚಿತ್ನಗಲೆಗೆ ದಾದನ ಪನ್ಪಿನಾಡ ಈತ ಬಂದ ನನ್ನ ದುಮ್ಮುದ ದೈವಾರಾಧನೆ ಮಾಡು ನಮ್ಮ ಸಂಸ್ಕೃತಿ ದುಮ್ಮುಕುನ ಕೊಡ್ದು ನನ್ನ ದುಮ್ಮು ದಾದನ ಜವಾಬ್ದಾರಿ ದಾದ ಎಂಕಲ್ ಒಂದೇ ಸಮಸ್ಯೆ ಬತ್ತಿನಲ್ಪ ತೀರ್ಮಾನ ನಿಜ್ಜಿ ದೈವಕ್ಕೆ ಏನು ಉಂಟು ದಾದ ಬಂದಾಗ ಚೌತಿ ಪೂಜಾ ಒಂದೆ ದೇವರಿಗೆ ತುಳಸಿ ಪೂಜಾ ಒಂದೆ ಎಂಕಲ್ ತಂಬಿಲ ಮಲ್ತುದಾರ ನಿಂಕಲ್ ಎಂಕಲೆ ಮಲ್ತಿನ ತಪ್ಪು ಅಂಚೆ ಮಲ್ಪೇರೆ ಬಲ್ಲಿನ ಪಣ್ಣಾಗ ಇಲ್ಲಾಡಿಪ್ಪುನು ಒಂಜಿ ಪ್ರಾಯದಾಗಲಿ ಏರಾಂಡ್ಲ ಇಲ್ಲಾಡಿಪ್ಪುಯರು ಬೊಕ್ಕ ಪೂರ ಪರಸ್ತಾಳು ಇಪ್ಪುಯರು ಅಗಲಿಗ್ಲ ಈ ಚೌತಿ ಪೂಜೆ ಪಣ್ಣಾಗ ಬಾಂಬೆ ಡಾವಡು ಪೂನೋಡಾವಡು ಬಾರಿ ವಿಜೃಂಭಣೆ ಬಾರಿ ಗೌಜಿ ಅಗಲಿ ಬತ್ತದ ಚೌತಿ ಬತ್ತು ಇಲ್ಲಾಡು ಕುಲ್ಲೇರೆ ಆಪುಜಿ ಹೋಟೆಲ್ ಮಲ್ತೊಂದು ಇತ್ತಿನಗಲಿ ಬೇರೆ ಒಂದು ಅಗಲಿ ಮತ್ತ ಉದರ ಪೋಷಣೆ ತಾತ ಅವು ಹತ್ತದ್ ಮಣ್ಪುಜಿ ಅಂಡ್ ಅಗಲಿ ಬರ್ರೆ ಕಷ್ಟ. ದೀಪಾವಳಿ ಪರ್ಬ ದೀಪಾವಳಿ ಪರ್ಬ ಬಣ್ಣ ಅಲ್ಪ ಲಜ್ಜೆನೆ ಪೂರ ಆಗಲ್ಲ ಒಂಜಿ ಜೀವನದ ತಾದಿ ಬುಡಿ ಜೋಕ್ಲಿನ್ ಮಲ್ತೊಂದು ಇಪ್ಪುಯರು ಆಗಲ್ಲ ನಾಲ್ ದಿನ ಪೋಡು. ಆ ಊಲು ದಾದ ಬಣ್ಣಗ ನೆಕ್ಕಿ ಎಂಚ ತೀರ್ಮಾನ ಕೊರ್ಪಿನಿ ಏನ್ ಪನ್ಪಿಲ್ಲ ಕೊಡಿ ಎಂಕಲೇ ಒಂಜಿ ಆಲೋಚನೆ ಮಲ್ತು ದೈವಡ ನಾಟ ದಿನ ಉಂಟು. ದೇಪಣ್ಣಾಗ ಭೂತ ತಂಬಿಲ ಮಲ್ಪೆರೆ ಒಂಜಿ ದಿನ ದಿಗದು ಮಲ್ಪುವಾರ್ ದಿನ ದಿಗದು ಮಲ್ಪನ ಇಡೀ ಕುಟುಂಬ ಸಂಸಾರದಾಗ ಮಾತೆರ್ಲ ಜಾಗ ಆಣಿ ದಿನ ಬರು ಅಡಿ ಬತ್ತದು ಪುಲ್ಲರ ಕಾಂಡೆ ದಾದ ಬಣ್ಣಗ ಚೌತಿ ಪೂಜೆ ಒಂಜಿ ಪುಲ್ಲರ ಕಾಂಡೆ ಬೇಗೋಡು ಮಲ್ಪೋಡು ಚೌತಿ ಪೂಜೆ ಮಲ್ತದು ಪೊದ್ದೊಲ್ದ ಪಂಚಗಜ್ಜೆ ಮತ್ತ ಮಲ್ತದು ಏನ್ ಮಂಜಿ ಮುಗ್ಪೋಡು ಅವಿಡ್ ಬೊಕ್ಕ 14 ಗಂಟೆ ಪೊರ್ತು ಒಂಜಿ ವಸಂತ ಮಲ್ತದು ತುಳಸಿ ಕಟ್ಟದ ಎದುರುಡು ದೈವ ಒಂಜಿ ಮುಡಿಪು ಕಟ್ಟೋಡು ಮುಡಿಪು ಕಟ್ಟುದು ಅದಾಗ ತುಳಸಿ ಪೂಜೆದ ಒಂಜಿ ಕ್ರಮ ಚೌತಿ ಪೂಜೆ ಪೂಜೆ ತುಳಸಿ ಪೂಜೆ ಬಯ್ಯಾಡನಿಗಲ್ಲ ತಂಬಿಲನ್ನು ಸೇರಿ ಆ ಆಣಿ ದಿನ ಕೂಡು ಕುಟುಂಬ ಪ್ರತಿ ಊರಿಲ್ಲ ಒಟ್ಟಾದಿತ್ತಾರಡ ಕೆಲವು ಜನಕ್ಕಲಿ ಚೌತಿದಾನೆ ಎನ್ನ ಬುಡಿ ಜೋಕ್ಲಿ ಇಲ್ಲ ಉಂಡು ಅಂಕಲ್ ಮತ್ತ ಬೋರ್ಡ್ ಇಲ್ಲಿ ಮತ್ತ ಕಟ್ಟುದ ಬೆನ್ನಿ ಉಂಡು ಮುಲ್ಪ ಎನ್ನ ಜೋಕುಲ್ ಬಂಡ್ಪ ಆಮೇಲೆ ಇರ್ನ ಇಲ್ಲ ದಾಯ ಒಪ್ಪಿನಿ ಮೂಲು ಮುಲ್ಪ ಇಪ್ಪುನು ಕುಟುಂಬ ಸಂಸಾರ ಎಟ್ಟೆಗೆ ಬೋಡದ ಅಮ್ಮೇರ ಅಮ್ಮೇರ್ನಿಲ್ಲ ಬೋರ್ಡ್ ಅಪ್ಪೆ ಅಪ್ಪೆನಿಲ್ಲ ಬೋರ್ಡ್ ಅಪ್ಪೆ ಕಣ್ಣನಿಲ್ಲ ಅಡಿತೋಲಂದ ಅಲ್ಲಿ ಮಾಡ್ಬೇರು ವರ್ಷ ಇಡೀ ಮೂಲ ಆಂಟು ಮೊಲೆ ಚೌತಿ ಪೂಜೆ ಇಲ್ಲ ಚೌತಿಗೆ ಅಡಿಬೋದು ದೀಪಾವಳಿ ಬರ್ಪ ಅಡಿಬೋದು ಮೂಲಿಯರ್ ಮಲ್ಪುನು ಅಲ್ಲಿಗೆ ಅಡಿದ್ರು ಐಕಾತರ ಅದು ಭೂತ ತಂಬಿಲ ದಾಣಿ ದಿನ ಒಂಜಿ ನಿಘಂಟು ಮಲ್ತಿನ ದಿನ ಆಣಿ ದಿನ ಕುಟುಂಬ ಸಂಸಾರದಾಗ್ಲಿ ಮಾತೆರೆಗ್ಲ ಭಕ್ತಿ ಇತ್ತಂಡ ಹಾಗಲ್ಲ ನಂಬಿಕೆಗೆ ಸರಿಯಾದ ಬರ್ಪಿನ ಐಕೊಂಚ ತೊಂದರೆ ಆಣಿ ದಿನ ಬರುಲಿ ಐಕಲಾಗ್ಲಿ ಬರ್ಪೂಜೆ ಬಂದಾಣ ದೈವದ ನಂಬಿಕೆ ಒಡೆ ಮುಟ್ಟ ಉಂಡು ಬಂದು ನಂಗೆ ಆಯ್ತಾ ಅರ್ಥ. ವರ್ಷ ಒಂಜಿ ದಿನ ಇಡೀ ಕುಟುಂಬ ಕುಟುಂಬ ಒಟ್ಟ ಒಟ್ಟ ಐತೆ. ಈ ನಮ್ಮ ನೇಮ ಕೋಲ ಬಂದು ಬಂದ್ಪುನ ಈ ಇಲ್ಲದ ನೇಮ ಈ ಗ್ರಾಮದ 10 ಜನ 10 ಸೇರ್ದು ಮಲ್ಪುನಂಚಿತ್ ನೇಮಗಳ ವ್ಯತ್ಯಾಸ ಐದು ನಡಪುನಂಚಿತ್ತಿನ ಆಚರಣೆದ ವ್ಯತ್ಯಾಸ ಆಚರಣೆದ ವ್ಯತ್ಯಾಸ ಬಂದಾಗ ಇಲ್ಲಪ್ಪ ಕೋಲ ಮಲ್ಪವನಕ ಈ ಚಪ್ಪರ ಏರ್ಪುನಂಚಿತ್ತಿನ ಮತ ಕ್ರಮ ಬಾರಿ ಕಡಿಮೆ ಇಜ್ಜ ಕೆಲ ಜನಕ್ಕೆ ಬೋಡಾದ್ ಮಲ್ಪುವೆ ಅವು ಪ್ರಶ್ನೆ ಬೇಟೆ ಅಂಡ ಗಡುಪಾಡ್ದ ದೈವೋಲೆಗ್ ನೇಮ ಆಪುನು ಅಂಡ ಐಕ್ ಚಪ್ಪರ ಪೂಜೆ ಮಲ್ಪುನ ಮತ ಕ್ರಮ ಮಣ್ಣ ಮೂರ್ತ ಚಪ್ಪರ ಏರ್ಪುನ ಕ್ರಮ ಪ್ರಾರ್ಥನೆ ಮಲ್ತೊಮ್ಮಿನ ಮತ್ತ ವಿಧಿ ವಿಧಾನ ಮಾತ್ರ ಮಸ್ತುಲ್ಲ ಅವು ಗ್ರಾಮ ಸೇರ್ದು ಮಲ್ಪುನು ಅದು ಐಕ್ ಬೋಡಾಪಿನ ಚಿತ್ತಿನ ಗುತ್ತದಾಗ್ಲ ಬೂಡ್ದಾಗ್ಲ ಮಡತಂದಾಗ್ಲ ಬರ್ಕೆದಾಗ್ಲ ಮಾತೇರ್ಲ ಒಟ್ಟಾಪಿರು ಆ ಚಾಕ್ರಿ ವರ್ಗಲ ಪೂರ ಒಟ್ಟಾಪುಡು ಒಟ್ಟಾದ ಒಂಜಿ ಬಾರಿ ಪೊರ್ಲು ಉಂಡಾಪುನ ಅನ್ನ ಸಂತರ್ಪಣೆ ಆಪುನು ಅನ್ನ ಸಂತರ್ಪಣೆ ನೀಡಕ ಬಯ್ಯಾಡು ಚಪ್ಪರ ಏರ್ತೀನಿ ಹೇಳ್ಬೇಕ ಭಂಡಾರ ಜಪ್ಪನ ಕ್ರಮ ಉಂಟು. ಭಂಡಾರ ಜಪ್ಪು ಜಪ್ಪಡ ಚಂಬಣ್ಣ ಜಪ್ಪಡ ಏನ್ ಇಡ್ಬೇಕ ಆಜಿ ಗಂಟೆ ಇಡ್ಬೇಕ ನೇಮದ ಕೆಲಸ ಮತ ಶುರುವಾಪ ಈ ಇಲ್ಲಪ್ಪನದ ಕೋಲೋಡು ಅವು ದಾಲಚ್ಚಿ ದೇವಣ್ಣಗ 5 ಆಜಿ ಗಂಟೆ ಪೊರ್ತು ಭಂಡಾರ ಜಪ್ಪು ಅಂದ್ ಅವು ಐಕ್ ಕೋಲ ಅಂದ್ ಪನ್ಪಿನ ನಮ್ಮ ಕೋಲ ಸೇವೆ ಅಂದ್ ಇತ್ತ ಅವುಲ ನೇಮ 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 ಅಂದ್ ಬಂಡ ಅವು ದಾಲ ಗ್ರಾಮದ ರಾಜನ್ ದೈವ ಮಾತ್ರ ನೇಮ ನೇಮ ಅನ್ಬಾರ್ದು ನೇಮ ನೇಮ ಸೇವೆ ಅನ್ಬಾರ್ದು ಒರಿ ಒರಿ ಒಂಜಿ ನಮ್ಮನೆ ಮಲ್ತ್ ಪೋಪೇರ್ ಐಕ್ದಲ್ಲ ಅವೆಂದಲ್ಲ ಅಂಚೆನೆ ಇಂಚೆನೆ ಏನ್ ಪಂಡ್ಪಿನ ಐಕ್ ಸೀಲ್ ಒತ್ತಿಡ್ದಾರ ಇತ್ತದ ದಿನಮಾನ ಈ ದೈವ ಬಣ್ಣವು ಈ ಸಂಸ್ಕೃತೀಕರಣ ಪನ್ಪೇರ ಕನ್ನಡೀಕರಣ ಪನ್ಪೇರ ಆನ ದೈವದ ಪುದರ್ಲು ದಿನ ಬೈಲಕ ಬೇತೆ ಬೇತೆ ಪುದರ್ ಆಪುಂಡು. ಆ ಉದಾಹರಣೆ ಇದೆಲ್ಲ ಮಸ್ತ್ ಗೊತ್ತಿಪ್ಪು ನಮ್ಮ ಕೊಡಮನ್ನಾಯರ್ ಕುಂಭಕಂಟಿನಿ ಪಂಜಲಿ ವರ ಅಂಚ ಅಂಚ ಏನೇನ ಆಯ್ತಾ ಚೌಂಡಿ ಬಂದಾರದ ಮಂತರಿ ಆಯ್ತಾ ಕಥೆನೆ ಚಾಮುಂಡಿ ಆಗ್ತದೆ. ಇತ್ತವು ಅವು ದಯ ಬಣ್ಣಗ ನಮ್ಮ ತುಳುಟು ಪನ್ಪಿನಿ ನಮ್ಮ ಬೇರ್ಮೇರ್ ಅನ್ಪಿನಿ ಕನ್ನಡ ಬಣ್ಣಗ ಬಟನಗಲ್ ಬಣ್ಣಗ ಬ್ರಹ್ಮೆ ಅನ್ ಪನ್ಪೇರು. ಆ ಬ್ರಹ್ಮೆವು ಬೇರ್ಮೇರು ಬಣ್ಣ ಪ್ರಶ್ನೆ ಅವು ಬ್ರಹ್ಮೆ ಅನ್ ಪಂಡ ಇತ್ತೆ ನಮ್ಮ ಲೆಕ್ಕೇಸರಿ ಬಣ್ಣ ಮಲ್ತೊಂದಿತ್ತ ಲೆಕ್ಕೇಸರಿ ಅವು ಲೆಕ್ಕೇಸರಿ ಬಣ್ಣಗ ನಮ್ಮ ರಾವು ಚೌಂಡಿ ಲೆಕ್ಕೇಸರಿ ಬಣ್ಣ ಇಪ್ಪುನ ಪಿದೇವ ಶಕ್ತಿ ಇಪ್ಪುನು ಅವೇನೆ ರಕ್ತೇಶ್ವರಿ ಇನ್ನ Lekkesiri ಪೋದು ರಕ್ತೇಶ್ವರಿಯಿಂದ ಚೌಂಡಿನ್ ಬಂದಿತ್ತು. ಚೌಂಡಿಗೆ ದಾದ ಬಣ್ಣಗ ಮರದ ಇಟ್ಟು ಕಲ್ಲು ಕಲ್ಲು ಬಾರ್ದು ನಂಬುನ ಚೌಂಡಿ ಇತ್ತು. ಅವು ಚೌಂಡೇಶ್ವರಿಯಿಂದ ಇತ್ತೆ ಐತು ಏನೇನ್ ದೂರ್ನು ಮದಿಪು ನಮ್ಮ ಮೈಸೂರು ಶುರು ಮಲ್ಪುವೆ ಶುರು ಮಲ್ಪುವೆ ಬೊಕ್ಕ ಐಕ್ ವರ್ಣನೆಲ್ಲ ಅಂಚನೆ ಮಲ್ಪುವೆ ಕೊರ್ಪೇರು. ಬೊಕ್ಕ ಬಟನ್ ಆಗಲ್ಲ ವೈದಿಕ ಪೋಯಿ ಕೂಡ್ಲೆ ಅಗಲವು ಚೌಂಡಿನ್ ಬಣ್ಣಕ ಆಗಲಿ ದಾದ ಆಗಲಿ ಸಸ್ಯಾಹಾರಿ ಏರು ಬಟನ್ ಆಗಲು ಆಗಲಿ ದೂರ್ನತ್ತು ಆಗಲಿ ದಾನಿ ಮಲ್ಪುವೆ. ಇದು ಮಲ್ಲ ಪವಿತ್ರ ಕ್ಷೇತ್ರ ಮತ್ತೆ ನೆತ್ತೆರದು ಕೋರಿ ಕುತ್ಕೊಂಡು ಮತ್ತೆ ಸರಿಯತ್ತು ಒಂದು ಚಾಮುಂಡೇಶ್ವರಿ ಮಲ್ಪುವೆ. ಚಾಮುಂಡೇಶ್ವರಿನ ವಿಗ್ರಹ ತಿನಾಲು ಉಂಟು, ವಿಸರ್ಜನೆ ತಿನಾಲು ಉಂಟು. ಯಾನ್ ತೂತಿನ ಮಟ್ಟ ಅವೇನ್ ಪ್ರತಿಷ್ಠೆಲ ಮಂತೇದು ಅವು ಕಾಲೋಡು ಬೊಕ್ಕ ಊರುಗು ಗ್ರಾಮಗೂ ತೊಂದರೆ ಬತ್ತಿನ ಹಿಡ್ದು ಬೊಕ್ಕ ಅವು ಚೌಂಡಿನ್ ಬಂದು ಚೌಂಡಿ ಆರಾಧನೆ ಮಲ್ತೊಂದು ಬತ್ತಿನಾಲು ಉಂಟು ಇನಿಕಲ ಉಂಟು. ಈ ನಮ್ಮ ಪಿಲ್ಚಂಡಿಂದ ಏನಂತ ಇದು ವ್ಯಾಘ್ರ ಚಾಮುಂಡಿ ಅಂಚಿನ ಪುರ ಅಂಚಿನ ಪುದರ್ಲೇನ್ ಕೊರ್ಪಿನಿ ಅವು ದೇವಣ್ಣಗ ಸಂಸ್ಕೃತೋಡು ಬಟರ್ನಗಲ್ ನೆಟ್ ಮಂತ್ರೋಡು ಬತ್ತಿನ ಅಂಚಿತ್ತಿನ ಪುದರ್. ವಾರಾಯಿ ವಾರಾಯಿ ನಮ್ಮ ನಮ್ಮ ಪಂಜುರ್ಲಿ ನಮ್ಮ ಅವೇನು ವಾರಾಯಿ ಪೇರಾಗಿ ಇನ್ನು ವಾರಾಯಿನ ಬಣ್ಣ ಏನಂತ ಬಣ್ಣಗ ನನ್ನಂತ ಜೋಕ್ಲಿ ಏರಿಯಾಗಳು ವಾರಾಯಿನ ಬಣ್ಣ ಏನೋ ಗೊತ್ತಿ ಪಂಜುರ್ಲಿ ಅಂದ ಹೆರಿಯರ್ ನಗ್ಲು ದೈವ ಪಂಜುರ್ಲಿ ದೈವ ಪಂಜುರ್ಲಿ ಏನ್ ಬಣ್ಪಿನ ಗೊತ್ತುಂಟು. ಈ ವಾರಾಯಿನ ಬಣ್ಣ ಬಣ್ಣ ನಾನು ಕೆಲವು ಜನಕ್ಕೆ ಗೊತ್ತಿಲ್ಲ. ಅಂಚ ಅವು ವಾರಾಯಿನ ನಾನಲ್ಲ ಆಚರಣೆ ಹಿಂದೆ ಬರ್ಪುಡು. ಈ ಚಾಮುಂಡಿ ಚೌಂಡಿನ ಪೋದು ಚಾಮುಂಡೇಶ್ವರಿ ಮಲ್ದಿನ ಉಂಡತ್ತ ಅವು ಬಾರಿ ಮಲ್ಲ ತಪ್ಪದ ಕೆಲಸ. They ಬಣ್ಣಗ ಅವು ರಕ್ತ ಆರದ ದೈವ ಒಂದು ಚಾಮುಂಡೇಶ್ವರಿನ ಬಣ್ಣಗ ಐಕೆ ರಕ್ತ ಆರೈಚಿ ಅಂಚ ಹೋಗ್ಬಿಡು. ಒಂಜಿ ರಕ್ತ ಆರದ ದೈವ ಹೋಗು ಕನ್ನಡ ಪಾಡ್ದು ಕೈ ಮುಗ್ದಿದ್ದು ಆಚರಣೆ ವ್ಯತ್ಯಾಸ ವ್ಯತ್ಯಾಸ ಅವು ತಪ್ಪು ಅವು ತಪ್ಪು. ಇತ್ತೆ ಸುಧಣ್ಣ ನಮಕೇನ ಇತ್ತೆ ಆಧುನಿಕ ಕಾಲೋಡ್ ನಮ್ಮ ಇತ್ತೆ ಪಿಕ್ಚರ್ ದೈವಲ್ ಬರ್ಪ ಪಿಕ್ಚರ್ ನಾಟಕ ಬೊಕ್ಕ ಈ ಮೊಬೈಲ್ ಐತ ವಿಡಿಯೋ ಮಲ್ಪುನು ನೆತ್ತ ಬಗ್ಗೆ ಮನ್ಪುನ ನೀನೇನಂತಾರೆ? ಇತ್ತೆ ಐತ ಬಗ್ಗೆ ಮಸ್ತು ತರ್ಕಲ್ ಮತ್ತ ನಡತೊಂದುಂಟ. ಯಾನ್ಲ ಒಂಜಿ ಅಖಿಲ ಭಾರತ ದೈವಾರಾಧಕರ ಒಕ್ಕೂಟೋಡುಲ್ಲೆ ಅಲ್ಪಲ ಕೆಲವು ಚರ್ಚೆಯಲ್ಲಿ ಮತ್ತೆ ಬರ್ಪ ಬತ್ತಂಡ. ಇತ್ತೆ ರಿಷಬ್ ಶೆಟ್ರು ಒಂಜಿ ಕಾಂತಾರ ಪಿಕ್ಚರ್ ಪಿಕ್ಚರ್ ಗೆತ್ತೇರು. ಅವು ಆ ದೈವದ ರೂಪ ದೈವದ ಕಲೆ ಕಾರ್ಣಿಕ ತೂಯಿನೇಡು ಬೊಕ್ಕ ಕೆಲವು ಬ್ಯಾಂಗ್ಳೂರ್ದ ಜನಕುಲು ತೊಲ್ಪುಲ್ಪದ ಜನ ದೈವ ಭಕ್ತಿ ಮತ್ತೆ ಕೆಲವು ಜನಕುಲು ಪುಟ್ರೆ ಶುರು ಆಗ್ತದೆ. ಅಂಡ್ ಅವು ಮಲ್ಪೊಡು ಓಲು ಇತ್ತೆ ಟಾಕೀಸ್ ಇಟ್ಟು ಮಲ್ಪುನು ತೂಪಿನಿ ತೂಪಿನ ಅಲ್ಪ ಅವೇನು ಟಾಕೀಸ್ ಇಟ್ಟು ತೂಪಿನಿ ಅವೇನೆ ಆ ಪಿಕ್ಚರ್ಡ್ ಬತ್ತಿನೇನೆ ಮೂಲು ರಸ್ತೆ ಬದಿಟ ಅವೇನ್ ಮಲ್ಪೆರೆ ಬಲ್ಯತ್ತ ಅಣಿಕಟ್ಟೊಂದು ಗಗರ್ದಿ ಒಂದು ನಲ್ಪು ನಾವು ಆಣಿ ಮುರಣಿ ಉಡುಪಿಡೊಂಜಿ ಒಂಜಿ ಟ್ಯಾಬ್ಲೋಡ್ ಬರ್ತದೆ ಅಂಚೆ ಮಲ್ಪ ನಾವು ಅವು ಸರಿಯಾ ಅವು ತಪ್ಪು ಮಲ್ಪೆರೆ ಬಲ್ಲಿ ತೂನಗ ಐಟ್ ಮಲ್ತು ಜೇರ ನೆಟ್ ಮಲ್ತು ಜೇರ ಅಂತ ಮನ್ಪೇರು. ಇತ್ತೆ ಪಿಕ್ಚರ್ ಮಲ್ಪ ನಾವು ಪಾತ ದುಡ್ಡು ಪಾಡ್ದ ಅದು ಮಲ್ಪೇರು. ನಮ್ಮ ತೂಪಿಲ್ಲ ಟಾಕೀಸ್ ನಮ್ಮ ದೈವದ ಕೊಡಿಯಡಿಟ್ ನಮ್ಮ ಅವೇನ್ ತೂಪನ ತೂಪುಜ ಈಗ ನಮ್ಮ ಭಕ್ತಿ ಬೇತೆ ಐಟ್ ಒಂಜಿ ಭಕ್ತಿ ಪುಟ್ಟು ಬಂಡ್ಪಿನ ಬಗ್ಗೆ ಜನಕ್ಕಳು ಹೋಗುದೇ ಅವು ಇಪ್ಪಾಡು ಅವಿಡ್ದು ಬೊಕ್ಕ ಈ ಗಗ್ಗರ ಕಟ್ಟದು ಒಂಜಿ ನಾಟಕದ ಅಲ್ಪ ಸ್ಟೇಜ್ ಇಡು ಸಿರಿ ಕಟ್ಟದು ಗಗ್ಗರದಿ ಒಂದು ತಲೆಪಟ್ಟದಿ ಒಂದು ಜೂಟಿಗೆ ಬಸೊಂದು ಮತ್ತೆ ನಲ್ಪುನ ಮಲ್ಪುನ ಇತ್ತೆ ಆ ಕಾರ್ಯ ನಿರೂಪಣೆ ಮಲ್ಪುನಾಗ್ಲಿ ಇವನು ಮಲ್ಪವನಾಗ್ಲಿ ನಮ್ಮಗಲಿ ನಮ್ಮಗಲಿತ್ತ ಆಗ್ಲ ಅವಕಾಶ ಆಗಿ ಕೊಡ್ತೀನ ತಪ್ಪತ್ತವು ಆಯ್ ಮಲ್ತಿನ ತಪ್ಪು ಬಂಡ್ಪಿನ ಎಟ್ಲ ದುಂಬು ನಮ್ಮ ಅವಕಾಶ ಕೊಡ್ತೀನ ತಪ್ಪು ಇಂಚಿತ್ತಿನ ಮಲ್ಪೆರೆ ಬಲ್ಲಿ ಒಂಜಿ ನಿಗಂಟಿಪ್ಪೋಡು ಅವು ತುಳು ಆರಾಧನೆಗ ಭಂಗವಾಗ್ಕೊಂಡು ಐಚಾರು ಅಂಚಿತ್ತಿನ ಮತ ಮಲ್ಪಡೆ ಪಂಡ್ಪಿನ ಅಗಲ್ ನನ್ನ ತಪ್ಪುಂಡು. ಇತ್ತ ಅವು ಮಲ್ತೇರು ಇದು ಏರೋವರಿ ಒಂಜಿ ಒಂಜಿ ಕೋಲ ಕಟ್ಟದಿಗ್ ತಲೆ ಬಟ್ಟ ಗಗ್ಗರ ಗಿಗ್ಗರ ಪೂರ ಬಸ ಬತ್ತಿ ಒಲ್ತು ಬಸ ಅರ್ಪಿ ಅಂಗಡಿ ಸಿಕ್ಕುಜಿ ಪಸಂಬರ್ ಉಂಟು ಅವೇ ಚಾಕ್ರಿದಾಗ ಪಸಂಬರ್ ಈ ಚಾಕ್ರಿದಾಗಲೇ ಕೋರ್ಪುಜಿನ್ ಬಂಡ್ ಬಂಡೋಲೆತ್ತ ಮಲ್ಪುಜಿ ಮಾತೇರ್ಲ ಒರಿ ಅದಿಪ್ಪೋಡು ಒರಿಯದಿ ಒರಿ ಕೋರ್ಪುಜಿನ್ ಬಂಡ ಎಡಬೇಕು ಎಡಬಹುದು ಬಸ ಅರ್ಪಿ. ಇತ್ತ ಒಗ್ಗಟ್ಟಿತ್ತನ ತುಳು ಆರಾಧನೆ ನಮ್ಮ ಒಡ್ಪೋಡು ಇತ್ತನ ನಮ್ಮ ಒಂಜೇ ಮನಸ್ಸು ಇಪ್ಪೋಡು ಮಾತೇರ್ಲ ಐಕೋ ಏತ್ ಮಾತ್ರಗಳು ಎಂಕ ಕೋರ್ಪುಜಿನ್ ಬಂಡ್ ಖಂಡಿತ ಎಂಕಲ್ನ ತಲೆಪಟ್ಟ ತಲೆಮಣಿ ಇಜಾರ್ ಕೈದಂಡ ಏನೊಬ್ರು ಉಂಡ ಏನ ಉಂಡ ಅವು ಜಾಗಟ್ ಕಟ್ಟು ನಾವು ಅವೇನ್ ಪಸಂಬೋದು ನಾಟಕದ ಸ್ಟೇಜ್ ಇಡ್ಬೋದು ಕಟ್ಟು ನಾಯಕ ಅವು ಕೊರ್ಪಿನ ಹತ್ತು ಖಂಡಿತ ಅವೇನ್ ಯಾಪಲ ಆಗಲ್ನ ಸುತ್ತ ಆಗಲ್ನ ಕೈ ಟೆಪ್ಪು ಮಾನ್ಯತೆ ಉಂಟು ಮಾನ್ಯತೆ ಉಂಟು ಐಕೆ ಬೆಲೆ ಉಂಟು. ಆ ಗಗ್ಗರನ್ ಪಸ ಮತ್ತು ದೀ ಗುಡ್ಲೆ ಧೂಪ ದೀಪ ನಮ್ಮ ದೇವಲ್ಪು ಅವು ಆಯ ಕಟ್ಟುನ ಆ ದೈವ ಕಟ್ಟುನ ಐಕ ಬಣ್ಣ ಮಾತು ಭಕ್ತಿ ಮಲ್ಪ ಅವೇನ್ ಪಸಂಬೋದು ನಾಟಕದ ಸ್ಟೇಜ್ ಇಡ್ಬಂದು ಕಾರು ಗಗ್ಗರ ಒಂದು ಆಯ ಮಲ್ಪು ಏನ್ ಬಣ್ಣದಾಂಡ ಏರು ಕೋಲ ಕಟ್ಟೋಡು ನಲ್ಕೆದಾಗ್ಲು ಪಂಬದೇರು ಪರವೇರು ಮೊಗ್ಲೇ ಕಟ್ಟೋಡು ಬೊಕ್ಕ ಬಾಕಿ ತಿನ್ನಿ ಆ ಚಾಕ್ರಿ ಮಲ್ಪನ ಹತ್ತು ಒಂದು ಈ ದೈವದ ಚಾಕ್ರಿನ ಅಗ್ಲಿ ಮಲ್ಪನ ಅಗಲ್ ಮಲ್ಪನ ಬಿಟ್ಟ ಬೊಕ್ಕೊಂದು ಜಾತಿ ಮಲ್ಪನ ಹತ್ತು ಬೇತೆ ಜಾತಿಗೆ ಆಗಲ್ಲ ಜಾತಿ ಜವಾಬ್ದಾರಿ ಮಾಡಿ ಒಳಗ ಉಂಡು ಪೂಜಾರಿ ಬೊಕ್ಕೊಂಜಿ ಉಂಡು ಶೆಟ್ರನಗಲೆ ಬೊಕ್ಕೊಂಜಿ ಉಂಡು ಇಂಚ ಮಾತ ಒರಿಯದೆ ಒಂಜಿ ಜಾತಿದ ಕಸುಬುಲ್ ಮಾತವಲ್ಲ. ಅಂಡ ಅಗಲ್ನ ಒಲಾಡಿ ಏನಲ್ಲ ಮಲ್ತಾನ ಆ ದೈವ ಮೊಗ್ಲು ಕಟ್ಟೋಡು ಈ ದೈವ ಮೊಗ್ಲು ಕಟ್ಟೋಡು ನಾವು ಪರಂಪರೆ ದುಡ್ಡು ಅವೇನು ಒರ್ತೊಂಬೊಪ್ಪಿನ ಬುಡ್ಪಿನವಾಗಲಿ ಕೆಲವು ಪರವಿನ ಪಂಜುರ್ಲಿ ಇನಿಕಲ ಉಂಟು ಕೆಲವು ಕೆಲವು ಪಂಜುರ್ಲಿಗೆ ನಲ್ಕೆದಾಗ್ಲಿ ಕಟ್ಟುವೆ ಆ ಒತ್ತೆಗ್ ಪರವೇರ್ ಕಟ್ಟುವಂದಿತ್ತು ಏನ್ ದಯಬಣ್ಣಗ ಆಗ್ಲು ಗರಡಿ ಬೊಗ್ಗುನ ಪಂಪಿನ ಐತ ಬಗ್ಗೆ ಒತ್ತೆಗ್ ಕಲ್ಕುಡಾಗ ಆಗ್ಲು ಕಟ್ಟುವಂದಿತ್ತು ಏನ್ ಇತ್ತೆ ಕಟ್ಟುನ ಪರಿಸ್ಥಿತಿ ಇಲ್ಲ ಬೈದನ್ ದೇವಣ್ಣ ಅವು ಆಗಲ್ನಾಗಲೇ ಗುಡ್ನ ದೇವಣ್ಣಗ ಮಲ್ಪವನಾಗಲೇಕಲ ಮಲ್ಪನಾಗಲೇಕಲ ಆಂಡ ಕಟ್ಟುಪಾಡು ಏನ್ ಚೆತ್ತದು ದುಮ್ಮೊಂಜಿ ಒಡಿಪಾಡ್ದಿತ್ತೆ ಈತ ದೈವಲೆ ನಿಗಲ್ ಕಟ್ಟೋಡು ಈತ ದೈವಲೆ ನಿಗಲ್ ಕಟ್ಟೋಡು ಪಂಬದಿರಿ ಪರವೇರಿ ಪಾಣೇರ್ನಾಗಲಿ ಒಂಜಿ ಒಡಿಪಾಡ್ದಿತ್ತೆ ಇತ್ತೆ ಒಡಿದಾಂಡದ ಆಪೆಲ್ ಪೇಲ್ ಪೋಸ್ತುಡು ಅವು ದೇವಣ್ಣಗ ಇಲ್ಲ ಮಲ್ಪವನಾಗಲಿ ಒಂಜಿ ಗಟ್ಟಿ ಸೇರ್ದ ನಲ್ಕೆದಾಗಲಿ ಕಟ್ಟನೆ ನಿಂಗೆ ಪರವಣ್ಣ ಕಟ್ಟವೆ ಏನು ಅಲ್ಪರ ನಿನ್ನಡ ನನ್ ಪಂಪಿನ ಪ್ರಶ್ನೆ ಕಟ್ಟುನು ಅಗಲು ಕಟ್ಟುನು ಈ ಪಂಪಿನಿ ಅಜಲ್ ಪದ್ಧತಿ ಪೋತುಂಡು ಒಂದ್ ಪಂಪಿನ ಅಗಲು ಮತ್ತೆ ಉಳ್ಳೇರು ಅವೇನ್ ಸರಿ ಮಲ್ಪೆಲ್ಲ ಮಾಡ ಅಮ್ಮ ಇತ್ತಿನೇನ್ ಮಾಡೋಲಿ ಆತೆ ಬುಂಡ ಇತ್ತ ಇನಿಕಲ ಕೆಲವು ಪರವೇರೆ ಪಂಜಿರ್ಲಿ ಪಂಡ್ ಪರವೇರೆ ಕಟ್ಟುವೇರು ಉಳ್ಳೆ ಅಂಡ ಒಂಜಿ ಟೈಮ್ ಬತ್ತಂದ ಬಣ್ಣಕ ವರ್ತೆ ವರ್ತೆ ಸೇರ್ನಿ ಬೊಕ್ಕ ಪಂಜುರ್ಲಿ ನೊಟ್ಟು ಸೇರ್ನಿ ಬೊಕ್ಕ ಈ ವರ್ತೆ ಬತ್ತಿನದಾಗ ಸುರೂಟ್ ಒಂಜಿ ಕಟ್ಟುಪಾಡು ಮಲ್ತೊಂಡೇರು ಎಂಕ್ಲು ವರ್ತೆ ಒಂಜಿ ಕಟ್ಟುಜಿ ನಲ್ಕೆದಗಲ್ದ ಕಟ್ಟಾలి ನಲ್ಕೆದಾಗಲು ನಲ್ಕೆದಾಗಲು ವರ್ತೆ ಕಟ್ಟೊಂತೇರು ಒಂದು ಯಾನ್ ತೂತಿನ ನಲ್ಕೆದ ಎಲ್ಲ ವರ್ತೆಗ್ ನಲ್ಕೆದ ಕಟ್ಟುನು ಪರವೇ ಪಂಜುರ್ಲಿ ಕಟ್ಟುನು ಒಂಜಿ ಕೋಲದ ಚಪ್ಪರುಡು ಪಂಜುರ್ಲಿ ಒಂಜಿ ಮಾರ್ಗೇಳು ವರ್ತೆ ಒಂಜಿ ಮಾರ್ಗೇಳು ಒಂದು ವರ್ತೆ ಪಂಜುರ್ಲಿ ಇಲ್ಲಕ ತೋಜಿ ಒಂದಿತ್ತು ಒಂದು ಆಜಿನ ಬಂಡೇರು ಪರವೇರು ಬಂಡೇರು ಎಂಕ್ಲೆ ಕಟ್ಟುವ ಅಂದೆ ವರ್ತೆಗಲ ನಲ್ಕೆದಲ್ಲಿ ಬಂಡೇರು ಎಂಕ್ಲು ಪಂಜುರ್ಲಿ ಕಟ್ಟು ವರ್ತೆಗಳ ಕಟ್ಟುವ ಕಟ್ಟಾಗಲಿಲ್ಲ ಅಂಚೆ ಮತ್ತೆ ಕೆಲವು ಕಟ್ಟುಪಾಡುಗಳು ಇಲ್ಲ ಈತ ಕೊರಗಜ್ಜೆ ಅಂತ ಪಣ್ಪ ನಾವು ಕೊರಗಜ್ಜೆ ಆಯ್ನಿಯಪ್ಪ ಕೊರಗಜ್ಜೆ ಆಯ್ನಿ ಸಾಧಾರಣ ಕೆಲವೇ ವರ್ಷಗಳಾಗಾಯ್ತು ಇಂಚಿ ಪೂರ ಅಜ್ಜೆ ಪುಟ್ಟಿನ ಮುಲ್ಪ ಇತ್ತ ಬತ್ ಪ್ರತಿಯೊಂದು ಕಡಲ ಶಕ್ತಿ ಶಕ್ತಿ ಬಾರಿ ಮಲ್ಲ ಮಹಾಶಕ್ತಿ ಅವು ಓ ನೀಚ ಶಕ್ತಿ ಇಡು ತೀರ್ಥ ಮಠದ ಶಕ್ತಿ ಇಡು ಮಲ್ಲ ಶಕ್ತಿ ಬಣ್ಣಗ ಕೊರಗಜ್ಜೆ ನೀಚೆನೆ ಆ ಪುದರ್ ಏನು ನೀಚೆ ಬಂದೇ ನೀಚೆ ಅಂದೇ ಪಣ್ಪಿನಿ ಕೊರಗಜ್ಜಾಗ ನಮ್ಮ ಪಣ್ಪಿನಿ ನಮ್ಮ ಕುತ್ತಾರ್ ಪದ ಉಂಡತ್ತೆ ಅಲ್ಪ ಮಾತ್ರ ಕೊರಗಜ್ಜೆ ಏನ್ ಪಣ್ಪಿನ ಸಂಬೋಧನೆ ಒಂದಿತ್ತು ಪ್ರತಿ ರಿಕ್ಷೋಡ್ಲ ಲಾರಿ ಇಡ್ಲ ಪೂರ ಕೊರಗಜ್ಜ ಕೊರಗಜ್ಜ ಅಂತ ಮಾತ್ರ ಮಲ್ತೊಂದಿತ್ತೇರು ಅవి ಬೊಕ್ಕ ತೆನ್ಕಾಯಿ ಇಂಚು ಬರ್ರೆ ವಸನ್ ಇದೇ ಮುಟ್ಲ ಇತ್ತೆದಾದ ಬಣ್ಣಗ ಗುಡ್ಡೇಡಿತ್ತಿನ ಒಂಜಿ ಬಬ್ಬರಿ ಇತ್ತಿನ ನನ್ಲಾಯ್ತ ಒಟ್ಟು ಒಂಜಿ ನೀಚೆ ಪೋ ಅವಲ ಕೊರಗಜ್ಜೆ ಆತ ಕಾಡಿಡಿತ್ತಿನ ಒಂಜಿ ಬಬ್ಬರಿ ಸಾನೋಡು ಅಲ್ಲೊಂಜಿ ನೀಚನ ಕಲ್ಲಿತ್ತಿಂದ ಐದು ಕೊರಗಜ್ಜೆ ಏನ್ ಪಣ್ಪಿನ ಪುದಾರ್ ಮಾಡ್ತೇವೆ ಉಂಟು ನಂಬಿಕೆ ಉಂಟು ಅವಿಡ್ ಬೊಕ್ಕ ಮುಟ್ಪ ಬಬ್ಬು ಸಾನೋಡು ನೀಚೆ ಉಂಟು ಕಡೇತ ಸೇವೆ ಆಯ್ತು ನೀಚ ಆ ನೀಚ ಸೇವೆ ತೂವರೆಗೆ ಬಾರಿ ಖುಷಿ ಬಾರಿ ಪೊರ್ಲು ಅವು ನೀಚನ ಗಮ್ಮತ್ತಲ ಉಂಡು ಆಯ್ತು ನುಡಿಲ ಉಂಡು ಪೂರಲ ಉಂಡು ಅಂಡ ಇತ್ತದಾನೆ ಆತನ ಅವಲ ಕೊರಗಜ್ಜೆ ಆತನ ಅವರುಂಡು ಅಂಡ ಪುದರ್ ಚೇಂಜ್ ಮಲ್ತೊಂದು ಬೋತೆ ದೇಗ ನೀಚೆ ಕೊರಗ ನೀಚೆ ಇತ ಏಳು ಕೊಪ್ಪದ ಕೊರಗ ತನಿಯೆ ಆತ ಇತ ಆಯನ ಆಯನ ಚರಿತ್ರೆ ಗೊತ್ತದ ಅಂತಿನಾಗಲಿ ಮಾತು ಮಾತೇರೆಲ್ಲ ಗೊತ್ತು ಅವು ಕೊರಗ ಅಜ್ಜ ಆಯ್ನ ಆಯಿ ಇರುವ 22 ವರ್ಷ ದಾನ್ಯ ಆಯಿ ಕಾಯ ಮಾಯ ಮಾಯ ಸೇರಿಸಿ ಅದು ಅಜ್ಜೆ ಆಯ್ನಿ ಅಪ್ಪ ಕೊತ್ತಾರ್ ಪದವನ್ನ ಇತಿಹಾಸ ಉಂಟು ದೇವಣ್ಣಗ ಅವ ಅಜ್ಜಿಯನ್ನು ಎಂಚ ಪುದಾರ್ ಬರ್ತಂಡು ಒಂಜಿ ಸಾಯ್ಬೇರು ಒಂಜಿ ಮರಕಾಲದಿಂದ ಬೆರಿ ಬತ್ತೊಂದು ಬರ್ನಾಗ ಅದ್ ಯಾನ್ ಕೇಂದಿನ ಪ್ರಶ್ನೆ ಅವು ಸತ್ಯನ ಸುಳ್ಳ ಹೆಂಗ್ ಗೊತ್ತು ಇದು ನಮ್ಮ ಅಲ್ಪದಾಗಲತ್ತು ಸಾಯ್ ಹಾಲ್ ಮೀನ್ ಮಾರ್ದು ಬರ್ನಾಗ ಅನ್ನ ಬೆರಿಯ ಬತ್ತದು ಆ ಹಾಲ್ ಲೆಕ್ಕ ಬಾಡಿಯೊಲ್ಲ ನಡೀತಿನ ಪಣವಾಗ ಸರ ದುಂಬೆ ಬೆರಿ ಬಸಿಯೇ ನಾನು ಬೊಕ್ಕ ತೂನಾಗ ಅಲ್ಲಿನ ಮಾನಾಗೆ ಬೆರೆಗಾಯ ದುಂಬತ್ತಿ ದುಂಬತ್ತಿ ಇಳು ಮೊಲೆ ಗೊತ್ತಾಂಡು ಗೊತ್ತಾಗಿ ಗುಳ್ಳೆ ಮೊಲ್ ಬಲ್ ಬೇರೆ ಬಸಿಯು ಬಲ್ಪನಾಗ ಎದುರು ಅಜ್ಜಿ ದಂಟೆ ಬಿಟ್ಟು ಒಂದು ಬರೋದಿತ್ತೇರು ಅದಾಗ ಅಲ್ಲಿ ದಾದ ಈ ನೀರು ಬೂಡ್ನಾಗ ಪಜೀದ ಸಿಕ್ಕಂಡೆಲ್ಲ ಮಿತ್ತು ಬರುವಲ್ಲಿ ಇತ್ತು ಅಂದ್ಬಿಟ್ಟು ಅಜ್ಜರೇ ಎಲ್ಲ ಮಾನ ಕಾಪಾಡ್ಲಿ ಅಂತ ಅಜ್ಜಿಯನ್ನ ಕಾರ್ ಬಸಿಯಲು ಅದು ಅಜ್ಜಿಯರ್ ದಂಟೆ ಊರ್ದು ಮಲ್ಲ ಜಯದ್ರ ತಲಕ ಅದು ರೂಪ ಆಯರು ಅಂಚೆ ಏರುಂಬೆ ಉಂಟು ಬಣ್ಣಗ ಸಾಯ್ಬೇರು ಬಲ್ತೀರಿ ಬಲ್ತೀನಿ ಇಡ್ಬೇಕ ಆಯ ಸಾಯ್ಬೆ ಬಲ್ತೀನಿ ಇಡ್ಬೇಕ ಅಜ್ಜಿಯರ್ ಅಂತ ಅಜ್ಜಿಯರ್ ಊರ್ ಪೋಯಿರು ಅಲ್ಲೇ ಕೊತ್ತಾರದ ಕೊರಗಜ್ಜನ ಸಾನ್ನಿಧ್ಯ ನೀಚನ ಸಾನ್ನಿಧ್ಯ ಅಲ್ಪ ಕೊರಗಜ್ಜಿ ಏನ್ ಪಂಡ್ಪಿನ ಪುದರ್ ಉಲ್ಲೇಖ ಅಲ್ಲ ಪಂಡ್ಪೇರು ದಿನ ಆ ಜಾಗಡ್ ಮಾತ್ರ ಅಜ್ಜನ ರೂಪಡೊಂಜಿ ತೋಜಿದ ಗಿಡ್ಡದೆ ಗಿಡ್ಡದೇನೆ ಅಲ್ನ ಕೈತಿತ್ತಿನ ಚಂಚಿಡಿತ್ತಿನ ಬಚ್ಚಿರೆ ಪೂಲು ಚಕ್ಕುಲಿ ಅವೇನು ಪೂರ ಆಯ್ತ ಮುದಿಲ್ ಕಾ ಪಾಡ್ದು ಅಲ್ಲಿ ಕೈ ಮುಗ್ಗಿದ ಅಜ್ಜ ನಿಕ್ಕಿಯಾನೆಲ್ಲ ಕಲಿಗೋಣ ದೀಪೆ ಆ ಕೊರಗ ನೀಚಾಗ ಏನ ಬೋಡು ಕಲಿಬೋಡು ಚಕ್ಕುಲಿ ಬೋಡು ನೈವೇದ್ಯ ಅವೇ ನಾವೇ ನೈವೇದ್ಯ ಅಲ್ಲಿ ತಿರುಡು ಪುಟ್ಟುದು ಪಂಡ್ಪೇರು ಇನ್ನಿದಾಲಜ್ಜಿ ಪ್ರತಿ ದಿಕ್ಕಿಡ್ಲ ಕೊರಗಜ್ಜೆ ಆತನ ಶಕ್ತಿ ಒಂಜಿ ನೀಚೆ ಬಂದ ಕೊರಗಜ್ಜಿಂದ ಆದಾಯ ಮೂಲನೇ ಆತನ ಆದಾಯ ಮೂಲ ಮೂಲನೇ ಆತನ ಬೊಕ ಇನ್ನೊಂದು ಐತೆ ನಮ್ಮ ತುಳುನಾಡು ಗಟ್ಟಾರ್ದ ತಿರ್ತ ಸಮುದ್ರದ ಇಂಚಿ ಬಂದು ಮೂಲ ಆರಾಧನೆ ಮಲ್ತೊಂದು ಪುನಂಚಿತ್ತಿನ ದೈವಲೆ ಇನಿಕ್ ಘಟ್ಟದ ಮಿತ್ತವು ಬೆಂಗಳೂರು ಆದಿಪ್ಪು ಮೈಸೂರು ಆದಿಪ್ಪು ಬೊಂಬೈ ಪೂರ ತೂಪ ಈ ದೈವಗೂ ಐತ ಮನೆ ಮಂಚವು ನೆಲಕ್ಕೆ ತಾಗೋಡು ಬಂತ ಇತ್ತೆ first floor top floor ಪೂರ ದೈವ ಇಪ್ಪುನಲ್ಲ ಉಂಟು ನೆತ್ತ ಬಗ್ಗೆ ಪನ್ಪುನ ನೀರ್ದಾತ ಮನೆ ಮಂಚವದ ದೈವ ಮನೆ ಮಂಚವಡೆ ಪುರ್ದೆ ಬಣ್ಣಗ ಆ ದುಂಬುದ ಸತ್ಯದ ಕಾಲೋಡು ದೇವಣ್ಣಗ ಏರ್ಲ ಪಂಜುರ್ಲಿ ನಂಬನಾಗ ನಿನ್ನ ಅಜ್ಜಿಯರ್ ಪಣ್ಪಿನ ಕೇಂದಿನ ದೇವಣ್ಣಗ ಕುಟುಂಬಾರ್ಥದ ಪಂಜುರ್ಲಿ ಇಜ್ಜಿನ್ ಬಣದಾಂಡ ಧರ್ಮಸ್ಥಳಕ್ಕೆ ಹೋದು ಅಣ್ಣಪ್ಪನ ಪಾದದ ಮುದೆಯಲ್ಲಿ ದೇವರೇ ಕೈ ಮುಗ್ಗಿದ ಪುಂಡಿ ಕಾಣಿಕೆ ಪಾಡ್ದು ಐತ ಒಂಚೂರು ಕುಂಕುಮನ ಪತೊಂಬತ್ತದು ನಮ್ಮ ತಾರೆ ತಾರದ ಮರಾಠಿ ಇತ್ತಿನ ಬಳಕಾಯಿ ಪೋತಿನ ಕೈಲಿಡುದು ತಾರಾಯಿ ನಿಲಕ್ ಮೂರಂತ ಗೆತ್ತದು ಅವೇನು ಪತೊಂಬತ್ತದು ನಮ್ಮ ಒಂಜಿ ಪಲಾಯ್ ತುಂಡು ದೇವಣ್ಣಗ ದುಮ್ಮು ಮರ ಗುತ್ತಿನ ಐತ ತುಂಡು ಪಲಾಯ್ ತುಂಡು ಪಲಾಯ್ ಆ ಪಲಾಯ್ದ ತುಂಡು ದೆಕಂಬತ್ತದ ಅವೇನು ದೀದು ಈ ಆ ಮಂಚ ಹೋಗ ಅಲ್ತಿಟ್ಟು ಪತೊಂಬೋತಿನ ಒಂದು ಗಂಧವನ್ನು ಪಾಡ್ದು ಈ ತಾರಾಯಿನ ಐತ ಮೇಲ್ಡು ದೀದು ಐಕ ಗಂಧ ಪಾಡ್ದು ಅಡಿ ನೆನವರಿಕೆ ಮಲ್ತದ್ದು ಪಂಜುರ್ಲೇ ಎಂಕಲ್ನ ಕುಟುಂಬ ರಕ್ಷಣೆ ಮಲ್ಪುಲ ಬಂದ ಆ ತಾರಾಯಿ ಕೈ ಮುಗ್ಗಿದ ಇಡೀ ಕುಟುಂಬ ಸಂಸಾರದಲ್ಲಿ ಅವೇನು ಉಡಿಯತ್ತದ ಐತ ಅಭಿಷೇಕ ಆ ಫಲಾಯಿಗೆ ಮಲ್ತೊಂದಿತ್ತೇವೆ ಅಂತ ಹೇಳ್ಬೋದು. ದೈವ ಸಾನ್ನಿಧ್ಯ ದೈವ ಸಾನ್ನಿಧ್ಯ ಅಡಿಗೆ ದೈವ ನೆಲೆ ಆಣಿದ ಕಾಲು ಆ ತುಂಡು ಬಲ ಅಡಿತಿನ ಇನ್ನಿಕ್ ದಾನಿ ಆತದ ಮಣ್ಣ ಬಂಗದ ಕಾಲ ಆ ಪೊರ್ತುಡು ದೈವ ಮಲ್ಪುನವೇ ಬಾರಿ ಕಷ್ಟ ಆ ಪೊರ್ತುಡು ಆ ಮಣ್ಣೇನ್ ಮಲ್ತು ಮಲ್ಪುನ ಅವೇನ್ ಮಿತ್ತಿಡ್ದೀಪಿ ಹತ್ರ ಕೆಲವು ಜನ ಬಲ್ ಪಾಡ್ದವೇನ್ ಅಲ್ಪ ವರ್ಷ ಗೊರವಿನ ದೈವದ ಮಂಚ ಅವ್ರಿಗೆ ಎತ್ತು ಎತ್ತು ದೀತವೆ ದೇಕದು ದೀದು ಕೋರಿ ಕುತ್ಪುನ ತಾರೆ ಒಡೆಪುನ ಪನ್ನೆರ ಮಲ್ಪುನ ಪೂರ ಮಲ್ತದ ಕೂಡ ಅಂಚೆಲಿ ದೇಕದು ಮಿತ್ತು ದೀಪಿ ಸಂಕ್ರಾಂತಿ ಪೂಜೆ ಅಂತ ಪಣ್ಪಿನ ದುಂಬು ಇತ್ತೀಚೆ ಯಾನ್ ತೆರಿದಿನ ಮಟ್ಟಿನ ನನ್ನ ಪ್ರಕಾರ ಸಂಕ್ರಾಂತಿ ಪೂಜೆ ಅಂತ ಪಣ್ಪಿನ ಇತ್ತು ವರ್ಷ ಗೊರನೆ ಅವೇನ್ ಗೆತ್ತದ್ ಮಲ್ತೊಂದಿದ್ದೇವೆ ಅವಿಡ್ದು ಬೊಕ್ಕ ದಾನಿ ಅನ್ಪಣ್ಣಾಗ ದೈವದ ಮಿತ್ತಿತ್ತಿನ ಭಕ್ತಿ ದಸರಾದು ಸಂಸಾರ ಪೂರ ಎಡ್ಡೆ ಮಾತೇರ್ಲ ಎಡ್ಡೆ ದುಡ್ಡು ಮಲ್ತೇರ್ ಕಾಸು ಮಲ್ತೇರ್ ಎಂಕಲ್ನ ಪಂಜೂರಿ ಪೊರ್ಲು ಮಣೆ ಮಂಚಾವ್ ಮಲ್ಪು ಕತ್ರಿ ಮಂಚಾವ್ ಮಲ್ಪುಗ ಅಡುಗ ಕತ್ರಿ ಮಂಚಾವ್ ಬರ್ತದೆ ಅವಿಡ್ ಬೊಕ್ಕ ದಾನಿ ದುಡ್ಡು ಆಯ್ನ ಹೇಳ್ಬೊಕ್ಕ ಐಕ್ಯ ಪ್ರತ್ಯೇಕ ಗುಂಡ ಮಲ್ಪುಗ ಈಕಲ ಕೆಲವು ಇಲ್ಲ ಉಂಟು ಯಾನ್ ಚಾವಾಡಿ ಬಾಮದ ದೈವ ಚಾವಾಡಿ ಪೂಜೆ ಉಂಟು ಅವ ಅವಲಾಂಚನೆ ಉಂಟು. ಕೆಲವು ಜನ ಕುಲ್ದಾದ ಮಲ್ಪು ಇರೋದು ಬಣ್ಣಾಗ ಅವೇನ್ ಬಲತ್ಕಾರೋಡು ಅವನಿಗೆ ಪಿದಾಯ್ ಮಲ್ತಿನಾಲು ಉಂಟು. ಅಲ್ಲಿ ಎನ್ನ ಅಭಿಪ್ರಾಯ ಪ್ರಕಾರ ಅವು ಪಿದಾಯ್ ಪೋತಿನಿ ಎಂಚಾನ್ ಬಣ್ಣಾಗ ಕೆಲವು ದಿಕ್ಕು ಯಾನ್ ದಿಕ್ಕು ಪೋತಿನಲ್ಪ they ಬಣ್ಣಾಗ ನಿಸಂತತಿ ಕವರ್ ಇಪ್ಪುವೇರು ಕೆಲ ಜನ ಪೊಣ್ಣ ಸಂಸಾರ ಇಜ್ಜಿ ಅತ್ರ ಪೊಣ್ಣ ಸಂಸಾರ ಇತ್ತು ನನ್ನ ಇಲ್ಲ ಆಣಾಗಾತಿನ ಅವನು ಆ ಕೊಡಿ ಅಡಿತ ಇಲ್ಲ ಆಣನ ಬುಡಿದ ಜೋಕ್ಲೆಗೆ ಆತಿನ ಉಂಟು. ಅದಾಗ ದೈವ ಇಲ್ಲದ ಕೊಡಿ ಇಟ್ಟುಂಟು ಪುಣ್ಯವ ಅತ್ರ ಸಂಸಾರದಾಗಲ ಪೂರ ಬರ್ಪೇರು ಚಾವಡಿ ಬರ್ಪೇರು ದೈವ ಮಲ್ಪೇರು ಭೂತ ತಂಬಿಲ ಅಲ್ಲಿ ತಾರಾಯ ಪಿರೇವರು ಪೆರದನೆ ಅಲ್ಲಿ ಪುಡ್ ಬೋಗುಣಿ ಮೂಲಿ ಪುಡು ಇರಗೆ ಪುನಗ್ಲಿಜ್ಜಿ ಅದಾಗ ಇಲ್ಲ ಅಡಿತಿನ ಅಲ್ಲ ಆಯನ ಆಣನ ಬುಡಿದಿ ಪಣ್ಪೋಡು ನಿಗಲ್ನ ಕುಟುಂಬ ಕರ್ಮದ ಕುಟುಂಬ ಎಂಚಿನ ಬರ್ಪಿನ ಪೂರ ಗಲೀಜು ಮಲ್ತು ಹೋಪಿನ ಐಕಲ್ನ ನೆಟ್ ಕರ್ಮೋಡು ಬಂದು ನೆರ್ಪೋಡು ನೆರ್ನಗದಾದ ಒಂಜಿ ಪೊಣ್ಣ ಕಣ್ಣನೆ ಆ ಈ ಸಂಸಾರ ಒಂದಿನ ಪೊಣ್ಣ ಕಣ್ಣನೆ ಆಯನ ಜೋಕುಲ್ ಮಾತ ಪೂರ ಬತ್ತಿನಲ್ಪ ಈ ಪಾಚರ ಆಗ್ಲಿ ಕೇನಿ ಕೂಡ್ಲೆ ಆಗ್ಲಿ ಬೊಕ್ಕರ ಬರ್ದೆ ಕೇನು ಅಲ್ಲಿ ಪೊಣ್ಣ ಅಲ್ಲಿ ನೆರ್ಪಣಿಗೆ ಎಂತೆಗೆ ಅದೆಲ್ಲ ರೈಟ್ ಉಂಟು ಮನಸ್ಸು ಕಡ್ಡಿ ಅದಗ ದಾದ ಹಾಕೊಂಡು ಅಲ್ಲಿ ಅಲ್ಲಿ ಭಿನ್ನ ಭೇದ ಬರ್ಬೋದು. They ಬಣ್ಣಗ ಆಗಲ್ ನಿಲ್ಲಾಡ್ಬೋದು ಎಂಕಲ್ ದೈವ ಜಾತ್ರೆ ಮಲ್ಪೊಡತ್ತ ಆಗ್ಲಿ ಇಂಚೆ ಇಂಚ ಮಾತ ಪಣ್ಪೇರು ಎಂಕಲ್ನ ದೈವ ಎಂಕಲ್ ಪಿದಾಯ್ ಕೊಡ ನಮ್ಮುಂಡ ಇಂಚ ಅಂತ ಪಣ್ಪೇರು ಪ್ರಶ್ನೆ ಅಲ್ಲಿ ಬರ್ಪ ಅಲ್ಲಿ ಬರ್ತಂಡ ಇಲ್ಲದಾಗ ಸರಿಯಾಪಿನ ಬದುಕು ತೋಜಿಜ್ಜಿಂದಾಂಡ ಮೊಗಲಿ ಉಲಾಯ್ ಬರ್ರಿ ಮನಸ್ಸು ಬಂಟ ದಾದ ಮಲ್ಪೋಡು ದೈವಗು ಪಿದಾಯ ಗುಂಡ ಕಟ್ಟದು ಅಲ್ಪನೆ ಬಿಗದಕಾಯಿ ಅಲ್ಪ ಭೂತ ಮಲ್ಪನ ಎಡಪ್ಪುನು ಏರ್ಲ ಬರ್ಬಾರ್ ಬರ್ಪಿನ ಪೂಜೆ ಮಲ್ಪನ ಅಲ್ಲೆಪ್ಪುನು ಪೂ ಪಾಡನು ಪನ್ನೆರ ಕೊರ್ಪಿನ ಇಪ್ಪುನು ಸೀರೆ ಉಪ್ಪಿನ ಎಡ್ಡೆ ಕೆಲಸ ಮತ್ತ ಆಗಲ್ ನಗಲ ಕೆಲಸ ಮಲ್ತು ಪೂಪಿಲ ಕೊಂಚ ವ್ಯವಸ್ಥೆಯನ್ನು ಮಲ್ತು ಕೊಡ್ತೀನಿ ಆತ ಐಕಂದ್ರೆ ಒಂದು ಪಿದಾಯ ಬೈದಿನ ಉಂಡು ಇಜ್ಜಿನ ಚಾವಡಿದ ಬಾ ಮತ್ತ ದೈವ ಚಾವಡಿ ಎಪ್ಪುನ ಇತ ಚಾವಡಿದ ಇಲ್ಲೇ ಕೊರಿಯ ಬೋಯ್ನ ಹೇಳ್ಬೇಕ ಚಾವಡಿ ಉಲ್ಪೊಂಡು ಈ ಘಟ್ಟಮಿತ ಇಲ್ಲ ದೈವ ಬಂದಿರಂಡ ಘಟ್ಟಮಿತ್ತ ದಿನ ಬಣ್ಣಗ ಎನ ಲೆಕ್ಕೋಡು ಪೂರಾ ದೈವ ಎಲ್ಲ ಮಿತ್ತಿದ್ದೇ ಬೈತೀನಿ ಮೇಕಿನ ಲೋಕೋಡ್ದೇ ಬೈತೀನಿ ಖಂಡಿತ ಕುಡಾರ ಮಿತಿ ಮಿತ ಅನ್ನೋ ಪ್ರಶ್ನೆ ಅದಲ್ಲ ಬರ್ಪುಚಿ ಅಂಡ ಸಂಸಾರದ ಕುಟುಂಬದ ಆರಾಧನದ ಮೂರ್ತಿ ಪಂಜುರ್ಲಿ ಇಲ್ಲಿ ఆయన ಕುಣಜಿಡ್ಲ ಆಯ್ ಬೇರಿ ಬತ್ತೊಂಬರ್ತು ಇತ್ತ ಆಯನ ಆರಾಧನೆ ಮಲ್ಪ ಕುಟುಂಬನೇ ಒಂದ್ ಘಟದ ಮಿತ್ತು ಬೋಂಡ್ ಒಂದ್ ಬರ್ತದ ಅಲ್ಪ ಅಲ್ಲ ಆರಾಧನೆ ಮಲ್ಪನಾಗ ಅಗಲ್ನ ಹಿರಿಯರ್ನ ಇಲ್ಲಿ ಇತ್ತು ನನ್ ಬಣದಾಂಡ ರಾವು ಬಣ್ಪಿನ ಕೊಡಿ ಅಡಿತ ಅಲ್ಪ ಆ ರಾವು ತಾರೆ ಉಡೆತ್ತದು ಪ್ರೇತಕ್ಕೂ ಒಂಜಿ ಸೆಲ್ ಕೊರ್ಪಿನ ಒಂಜಿ ಕ್ರಮ ಉಂಟು ಅಂದ್ ಅಲ್ಲಿ ಪಂಜುರ್ಲಿ ಒಂಜಿ ಗಡತ್ತಾಗ ಇಡೆ ಮತ್ತೆ ಎಂಕಲಿ ಬರ್ರೆ ಬಂಗ ಬತ್ತು ಎಂಕಲ್ ಮೂರ ಮುಲ್ಪನೆ ಪುನ ಎರಡು ಮೂರು ಜನ ಪುಂಡುಲ್ ಮುಲ್ಪನೆ ಇಲ್ಲ ಎಂಕಲ್ ಪಂಜುರ್ಲಿ ಕೊಂಡು ಅಲ್ಪ ನಂಬುವ ಅಂದ್ ಬಂಡೆ ಪಂಜುರ್ಲಿ ಅಣ್ಣ ಮನುಷ್ಯನ ರೋಮದ ಲೆಕ್ಕ ಅಂದ್ ಬಂಡ್ಪೇರು ಹೋಲುಂಡ ಅವು ಅಲ್ಲುಂಡು ಅಂಚ ಆರಾಧನೆ ಮಲ್ಪೆ ಬೊಕ್ಕ ಮತ್ತೆ ಏನ್ ಪಣೆ ದೇಪಣ್ಣಗ ಈ ಅವೇನ್ ಕೊಡತ್ತೇರು ಉನ್ನೇನ್ ಕೊಡತ್ತೇರು ಜುಮಾದಿನ್ ಕೊಡ ನಂಬುದೇರು ಬರ್ತದೆ ಅವು ಆಗಲ್ನ ಆಗಲ್ನ ಭಕ್ತಿಗೆ ಸರಿಯಾದ ಮಲ್ತೊಂದು ಉಳ್ಳೇರು ಅದು ಏತು ಸತ್ಯ ಏತು ಸುಳ್ಳು ಬಂದು ದೈವಗಳ ಬಂದಿನ ಪ್ರಕಾರವಾದ ನಮ್ಮ ದೈವಾರಾಧನೆ ಅಜ ತತ್ತೊಂದಿಜ್ಜಿ ನಮ್ಮ ದೈವಾರಾಧನೆ ಮಲ್ಪುನಗುಲೇ ಅಜ ಮಲ್ಪುನಗಲೇ ನಮ್ಮ ತಪ್ಪು ತತ್ತೊಂದುಲ್ಲ ನಮ್ಮ ಸರಿಯಾದ ಬೋರ್ಡ್ ನಮ್ಮ ದೈವಾರಾಧನೆ ನೆಡ್ಬೋಡು ಒಂಜಿ ದೈವ ನಂಬೋಡುಂದಾಂಡ ಒಂಜಿ ಪದ್ನಾಜಿ ಗಟ್ಲೆ ಗೊತ್ತಿತ್ತಿರ ಉಂತ ಒಂದು ನಮ್ ಮಲ್ಪೋಡು ದೇವಣ್ಣ ಹದ್ನಾಜಿ ಗಟ್ಲೆ ಗೊತ್ತದಂತೆ ಒಂಜಿ ಒಂಜಿ ವೈದಿಕ ದೂರ್ ನತ್ತು ವೈದಿಕ ಬ್ರಾಹ್ಮಣರು ಬರ್ರೆ ಭಟ್ರೇನ್ ಬರ್ರೆ ಬಂಡೆ ಆರೆಗ್ ತೋಜಿಲ ಕಾರ್ ಬಂಡ್ಪೇರು ಮುಗ್ಲವೇನ್ ಮಲ್ತೊಂದು ಪೋಪೇರು ಎಲ್ಲೆ ದೈವ ಉಂಡಾದ ಪನ್ಪುಂಡು ಎನ್ನ ಕಟ್ಟಿ ಇಂಚನ ಇಂಚದೇ ಮಲ್ತಾರೆ ಅಂದ್ ಕೆಲವು ದಿಕ್ಕಿಡು ಯಾನು ಯಾನೇ ಪೋತಿನ ಅಲ್ಪ ಉಂಡು ವರ್ತೆ ಪಂಜುರ್ಲಿನ್ ನಂಬನಗ ವರ್ತೆನ ದತ್ತು ಬಾರ್ದು ಪಂಜುರ್ಲಿನ್ ಬಲತ್ತು ಬಾರ್ದು ನಮ್ಮದೇರು ಒಂದು ಏರ್ ಮಲ್ತೀನಿ ಒಂದು ವೈದಿಕ ಭಟನಗು ಆಂಡ ಬಂಗ ಎತ್ತು ಬೂರುಂಡು ಒಂಜಿ ಗುಂಡ ಕಟ್ಟದು ಒಂಜಿ ಪ್ರತಿಷ್ಠೆ ಮಲ್ತದು ದೈವ ದೈವನ್ ಪ್ರತಿಷ್ಠೆ ಮಲ್ಪುನ ಪ್ರಶ್ನೆ ಇಜ್ಜಿ ದೈವನ ನಮ್ಮ ನಂಬು ನೋಡ್ಪಿ ಪ್ರತಿಷ್ಠೆ ಮಲ್ಪುನು ದೇವೇರೆ ದೇವೇರೆ ಮಾತ್ರ ಪ್ರತಿಷ್ಠೆ ಇತ್ತೆ ದೈವಗೂ ಪ್ರತಿಷ್ಠೆ ಆತನು ಬ್ರಹ್ಮ ಕಲಶ ಆತನು ತಗಡು ಮುಚ್ಚ ಉಂಡು ನಮ್ಮ ಪೂರಲ ಮಲ್ಪುವ ಅವು ಪ್ರಶ್ನೆ ಅತ್ತ ಆಂಡ ದೈವನು ನಮ್ಮ ನಂಬುನು ಆ ನಂಬಿಕೆನೆ ನಮ್ಮ ಪೂರ ಹಾಳ ಅನ್ಬೋದ ಇತ್ತೆ ವರ್ತೆ ವರ್ತೆ ಕಲ್ಕುಡನು ಇತ್ತೆ ಕೆಲ ದಿಕ್ಕಿಡ್ ಪೋಣಂದಾಂಡ ಬಸ್ತಿಡು ಅಲ್ಲು ದತ್ತಿಡು ಕಲ್ಕುಡೆ ವರ್ತೆ ಬಲತ್ತಿಡು ಕಲ್ಕುಡೆ ಅಂಚೆ ಪೂಣ್ ಲೆಕ್ಕ ನನ್ನ ತಂಗಡಿನ ಸ್ಥಾನ ಬಲತ್ತಿಡು ದತ್ತಿಡು ಕುಲ್ಲು ಅತ್ತು ಅಂಡ ವರ್ತೆ ಪಂಜುರ್ಲಿನ್ ಕುಲ್ಲೋನಕ ಬಲತ್ತಿಡಿ ತಂಗಡಿನ ಕುಲ್ಲೋಡು ದತ್ತಿಡು ಪಂಜುರ್ಲಿನ್ ಕುಲ್ಲೋಡು ಮಲ್ತೊಂದು ಪೋಪೇರು ಒಂದು ಕರೆಕ್ಟ್ ಆದ ಒಂಜಿ ದೈವದ ಪದ್ನಾಜಿ ಕಟ್ಲೆ ಗೊತ್ತಿತ್ತಿನ ಉಂತ ಒಂದು ಮಲ್ತೇರಡ ಬಾಲ ಚ್ಯುತಿ ಬರ್ಪುಜಿ ನೆಟ್ ಎನ್ನ ಅಭಿಪ್ರಾಯ ಪ್ರಕಾರ ಎದುರ್ದಿ ಮಲ್ಪೋಡು ಎದುರ್ದಿ ಒಂದು ದೈವಾರಾಧನೆ ಬಲ್ಲಿ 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 ಅವು ದೇವಣ್ಣ ಆ ಕಟ್ಲೆ ಪ್ರಕಾರ ಮಲ್ತೇರನ್ನ ಒಂಜಿ ಪೊರ್ಲು ಬೊಕ್ಕ ಕೆಲವು ಜನ ಮೈಸಂದಾಯನ್ ಮೈಸಂದಾಯನ್ ನಂಬುವೆ ಮೈಸಂದಾಯನ್ ನಂಬನಗ ಅಕ್ತಾರದ ದೈವಲ್ಲ ಒಟ್ಟು ಬಂಜಿನ ಮೈಸಂದಾಯ ಕುಲ್ಲುಜಿ ಕುಲ್ಪವನಲ್ಲ ಸರಿ ಆಗ್ತದೆ ಅವು ಪೇರ್ ಬಂದದ ದೈವ ಮೂಲು ರಕ್ತಾರದ ದೈವಲು ಉಲ್ಲ ಐಕತ್ರ ದಾದ ಮಲ್ತೇರ್ ಬಣ್ಣಗ ದಕ್ಷಿಣ ಹೊಡ್ದು ಉತ್ತರ ಮುಖ ಕುಲ್ಪೋರು ಮುಡಾಯಿ ಮುಖ ದೈವಲ್ ಕುಲ್ತಂದಾಂಡ ತೆನ್ಕಾಯಿ ಹಿಡ್ದು ಬಡಕಾಯಿ ಮೈಸಂದಾಯನ್ ಕುಲ್ಲೋರು ಅನಿವಾರ್ಯ ಕಾರಣ ಅಲ್ಪ ಜಾಗನೇ ಇಜ್ಜಿನ್ ಬಣದಾಂಡ ಈ ಒಂದೇ ಸರ್ತ ಪೀಠೋಡು ಮೈಸಂದಾಯನ ಪೀಠೋನು ಅಂತ ಏರ್ತದ ಕುಲ್ಲದು ಕುಲ್ಲೋರು they ಬಣ್ಣಗ ಈ ಈ ಮಟ್ಟೊಡ್ದು ಮೈಸಂದಾಯ ಅಂತ ಏರ್ ಕೇಳಿಪೋರು ಅಂಚ ದಯ ಬಣ್ಣಗ ಕೆಲ ದಿಕ್ಕಡ್ ಬಂಡ್ಪೇರು ಸಂಸಾರ ಸರಿ ಇಜ್ಜಿ ಅವು ಮೈಸಂದಾಯ ಕೊಂಬುದಾಂಟ ಒಂದುಲ್ಲೇನು they ಬಣ್ಣ ಮೈಸಂದಾಯ ಅಲ್ಪ ಶಿರಸ ನೋಡಿ ಇಜ್ಜಿ ಅಂತ ಲೆಕ್ಕ ನಾಯನ ಸ್ಥಾನ ಬಲ್ಲಟನೆ ಆತಂಡು ನಾಯ ಕುಲ್ಲ ದಿನ ಸರಿ ಆತು ಅತ್ರ ಪಂಜೂರ್ಲಿ ಪೂರ ಪೀಠಲ್ ಪೂರ ಮಲ್ಲೆ ಅಲ್ಲ ನೀ ಕೊಂಚ ಕಿನ್ನೆ ಮಂಚ ಬಾಣೆ ಮಾಣೆ ಬಾಡ್ದು ಕುಲ್ಲದೇರು ಬರಿಟ್ ಕುಲ್ಲದೇರು ಅವು ಸರಿ ಆತು ಮಾತ ಪೀಠೋಲ್ ಇಡ್ಲು ಅವು ಏರ್ಕೆದ ಪೀಠೋಡು ಅವು ಇಪ್ಪೋಡು ಈ ಗಿಡ ತೆನ್ಕಾಯಿ ಹಿಡ್ದು ಬಡಕಾಯಿ ಮುಖ ಕುಲ್ಲೋಡು ರಕ್ತಾರದ ದೈವಲ್ನ ಲೈನ್ ಹತ್ತು ಬೊಕ್ಕ ಈ ಮೈಸಂದಾಯನ ಬಣ್ಣಗ ಇತ್ತ ಗಣಪತಿಗೆ ಸುರುತ್ತ ಪೂಜೆ ಇತ್ತ ದೇವೇರಿಡು ಸುರುತ್ತ ಪೂಜೆ ಗಣಪತಿಗೆ ತೊಮ್ಮಿ ಸುರುತ್ತ ಪೂಜೆಗೆ ತೊಮ್ಮಿನ ಮೈಸಂದಾಯಿ ದಯ ಮಲ್ಪುವೇರು ಮೈಸಂದಾಯ ಸುರುತ್ತ ಪೂಜೆ ಅಂಚೆ ಇರ್ಬೋದು ಸ್ಥಾನ ಆಯನ ಮಲ್ಯ ಆಯ್ತು ಸರ್ವಶಕ್ತಿ ಎಡ್ಲು ಆಯನ ಸ್ಥಾನಮಾನ ಸ್ಥಾನಮಾನ ಉಂಟು. ಇನ್ನಿತ ನಮ್ಮ ಈತ ಪಾತೆರ್ನೆ ತುಳುನಾಡದ ಆರಾಧನೆದ ಬಗ್ಗೆ ಎನ್ನಡ ಕಡೆ ತೊಂಜಿ ಪ್ರಶ್ನೆ ಕೇಂದ್ರ ಬಣ್ಣ ಈರ್ ಇತ್ತ ನಮ್ಮ ತುಳುನಾಡದ ಆರಾಧನೆ ಬೊಕ್ಕ ಇರ್ನ ಮದಿಪುದ ಕ್ಷೇತ್ರದೇ ಮಸ್ತ್ ಬಾತಿ ಇರ್ನ ಯಕ್ಷಗಾನ ರಂಗೋಟ್ಲ ಇರ್ ಮಸ್ತ್ ಚಾಕ್ರಿ ಮಂದಿರ ಐತ ಬಗ್ಗೆ ಅನುಭವ ಪನ್ಪಿನ ಯಕ್ಷಗಾನ ಬಣ್ಣಗ ಎನ್ನ ಎನ್ನ ಬಾಲ್ಯ ಜೀವನೋಡೆ ಒಂಜಿ ಯಕ್ಷಗಾನದ ಒಂಜಿ ಹವ್ಯಾಸ ಇಂಕ ಇತ್ತಂಡು ಅವೇನ್ ಪ್ರಕಾರ ಯಾನೇ ಒಂಜಿ ಸ್ವಂತ ಒಂಜಿ ಸಂಘ ಕಟ್ಟದು ಕುಕ್ಕಿಗಟ್ಟೆ ದುರ್ಗಾ ಪರಮೇಶ್ವರ ಯಕ್ಷಗಾನ ಮಂಡಳಿ ಮಲ್ತದ ಒಂಜಿ 40 ಜನ ಒಟ್ಟು ಸೇರೋದು ಗೋರ್ಪಾಡಿ ವಿಟ್ಲ ಏನ್ ಬಂಡ್ನಾರ್ ಬಾರಿ ಮಲ್ಲ ಭಾಗವತಿ ಮಂದಾರ್ತಿ ಮಾಡಿ ಅರ್ಧ ಕ್ಲಾಸ್ಗೆ ತೋಂದು ಮೂಜಿ ತಿಂಗೋಲು ಎಂಕಲು ಸತತವಾದ ಯಕ್ಷಗಾನ ಕಲ್ತದ ಅಲ್ಪನೆ ವಿದ್ಯುನ್ಮತಿ ಕಲ್ಯಾಣ ಮಲ್ತದ IT ಚಿತ್ರಕೇತನ ಪಾತ್ರ ಎನ್ನ ಪ್ರಥಮ ವೇಷ ಅದಾಗ ತಂಡ ಕಟ್ಟದು ಒಂಜಿ ಸಂಘ ಯಕ್ಷಗಾನ ಮಂಡಳಿ ಮಲ್ತದ ಐಟ್ ವಿದ್ಯುನ್ಮತಿ ಕಲ್ಯಾಣ ಅಂತ ಪ್ರಸಂಗ ಸುಳ್ಯ ಮಠದ ಐಟಿ ಅನ್ನ ಚಿತ್ರಕೇತನ ಪಾತ್ರ ಐಟ್ ಅವು ಭಾರಿ ಪೊರ್ಲುಡ್ ಬೋಡು ಅವಡಕ್ಕ ಅವಿನ ತೂಯಿನಾಗ ಒಂಜಿ ಮುಜ್ ನಾಲ್ ದಿಕ್ಕಡ ಅವಿನ ಗೊಬ್ಬ ಅವ್ ಬಕ್ಕಲ ಮನಸ್ಸು ಖುಷಿ ಆಗ ಬೊಕ್ಕ ವರ್ಷ ಪ್ರತಿಲ ಎಂಕ್ಲ ಹೊಸ ಹೊಸ ಪ್ರಸಂಗಗಳು ಏನ್ ಮತ್ತೆ ಟ್ರಯಲ್ ಮಲ್ತದ ಗೊಬ್ಬೊಂದಿತ್ತ ಅವಿಡಕ್ಕ 10 ವರ್ಷ ಅವು ಯಕ್ಷಗಾನ ಮಂಡಳಿ ನಡತ್ತದ. 10 ವರ್ಷ ಬೊಕ್ಕ ಅವು ಮಂಡಳಿ ಅಡಿಗೆ ಉಸುಬೋಂಡ್ they ಬಣ್ಣಗ ಎಂಕ್ಲು ಊರಿಲ್ಲ ಅಡಿತ್ತ ಕೆಲ ಜನ ಪೂರ ಪರ ಊರಿಗಿರೋ ಊರು ಮತ್ತೆ ಪೋದ ಮಂಡಳಿ ಉಸುದು ಬೋಂಡ್ ಅವಿಡ್ದು ಬೊಕ್ಕ ಯಾನೊಂಜಿ ಹವ್ಯಾಸಿ ಕಲಾವಿದೆ ಸುರುಟ್ ಯಕ್ಷಮಂಡಲ ಹೆಬ್ರಿ ಏನ್ ಬಣ್ಣದು ಆ ಯಕ್ಷಮಂಡಲ ಹೆಬ್ರಿಡ್ ಐಟ್ ಮಲಮಲ್ಲ ವೇಷಲ್ ಏನ್ ಮತ್ತ ಮಲ್ಪರಿ ಅಭ್ಯಾಸ ಕೊರಿ ಮಲ್ ಕೊರಿಯರ್ ನಮ್ಮ ಬಿ ಎಂ ಶೆಣ ಏನ್ ಬಂಡ್ಪಿನಾರು ಹಿರಿಯಡ್ಕದ ಮೆಡಿಕಲ್ ಉಂಟು ಸಿದ್ಧಿವಿನಾಯಕರ್ನ ಬಗ್ಗೆ ಅಮ್ಮೆ ಅಮ್ಮೇರು ಬಿ ಎಂ ಶೆಣ ಏನ್ ಬಂಡ್ದು ಆರು ಐತ ಯಕ್ಷಮಂಡಲದ ಅಧ್ಯಕ್ಷರು ಅರ್ನವ್ ತ್ರೂಟು ಎಂಕ್ಲು ಮಲಮಲ್ಲ ರಾಯ್ತ ಕರಣ್ಯ ಆವಡು ಅತ್ರ ಒಂಜಿ ಕಿರೀಟ ವೇಷಲ್ ಏನ್ ಮಾತ ಮಲ್ಪೆರೆ ಕಲ್ಪಾಯಿನಿ ಎಂಕ್ಲು ಯಕ್ಷಮಂಡಲ ಅವಿಡ್ ಪಕ್ಕ ಹಿರಿಯಡ್ಕ ಗೋಪಾಲ್ ರಾಯರ್ನ ಒಂದ್ ಸಂಘ ಇತ್ತು ಚೌತಿದ ಆಟ ಎನ್ನ ವೇಷಲ್ ಮಾತ ಪೂರ ತೂದಾರ್ ಗೋಪಾಲ್ ರಾಯರ್ಲ ನೀವು ನಮ್ಮ ಸಂಘಕ್ಕೆ ಬರಬೇಕು ನಮ್ಮ ಒಂದು ಚೌತಿದ್ದು ಒಂದು ಆಟ ಉಂಟು ವರ್ಷ ಪ್ರತಿ ನಡೆಯುವಂತ ನೀವು ಬರಬೇಕು ಮೂಲು ತಾಮ್ರಧ್ವಜ ಕಾಳಗ ಕರ್ಣಾರ್ಜುನ ಕಾಳಗ ದ್ರೌಪದಿ ಪ್ರತಾಪ ಒಂದು ಎಡೆಡ್ಡೆ ವೇಷ ಏನಲ್ಲ ಮೇರ್ ಗೋಪಾಲ್ ರಾಯರ್ಲ ಕನ್ನಡ ಹಿರಿಯಡ್ಕ ಮಲ್ಪದೆ ಅಂಚೆ ಇರಬಹುದು ಹಿರಿಯಡ್ಕ ಸಂಘ ಅಲ್ತಿರ್ಡ್ ಬೊಕ್ಕ Hebri ಯಕ್ಷಮಂಡಲ and ಮಾ ಶಂಕರಲಿಂಗೇಶ್ವರ ಶಿವಪುರದ ಅಂಡ್ ಬೊಕ್ಕ ಬಾಳೆಬೈಲು ದುರ್ಗಾ ಪರಮೇಶ್ವರ ಇಂಚಿನ ಒಂದುಂಟು ಅಲ್ಪ ಅಲ್ಪ ಒಂಜಿ ಸಂಘ ಅಂಡ್ ಬೊಕ್ಕ ಕಾರ್ತಿಬೈಲು ಅಲ್ಲೊಂಜಿ ಸಂಘ ಉಂಟು ಆಯ್ತಾ ಪೇತ್ರಿ ಕನ್ನಾರದ ಕನ್ನಾರದ ಯಕ್ಷಗಾನ ಮಂಡಳಿ ಉಂಟು ಆಯ್ತಾ ಪೂರ ಯಾನ ಹವ್ಯಾಸಿ ಆದ್ ಚೇರ್ಕಾಡಿದೈಟ್ ಕನ್ನಾರದೈಟ್ 7 ದಿನದ ಸತತವಾಯಿನ ರಾಜಾಂಗಣ ಸ್ಪರ್ಧೆ ಇತ್ತು 7 ದಿನದ ಅದ syndicate recreation club ದಾಗಲ್ಲ ಅಂಬುಲ್ವಾಡಿ ಸಂಘ ಕಾವಾಡಿ ಸಂಘ ಆರೂರು ಸಂಘ ಕನ್ನಾರ ಸಂಘ ಅದು ಆ 7 ಸಂಘದಾಗಲ್ಲ ಇಟ್ಟು ಎಂಕಲ್ನ ಕಾಂಪಿಟಿಷನ್ ಆಟ ಆಯ್ತು ಸುಧನ್ವೆಯನ್ನು ಪ್ರಥಮ ಬಹುಮಾನ ಎಂಕ ಐಟ್ ಬರ್ತದೆ ಪುರುಷ ವೇಷ ಪುರುಷ ವೇಷ ಎಂಕಲಿ ಟೋಟಲಿ ಎಂಕಲಿ ಸಂಘ ಪ್ರೈಸ್ ಬೈಜಿ ಅಂಡ್ ಎಂಕಲಿಗೆ ಎಂಕಲಿ ಪ್ರಥಮ ಪುರುಷ ವೇಷ ಎಂಕ್ ಪ್ರೈಸ್ ಸಿಗುದು ನೈಟ್ ಪ್ರಶಸ್ತಿ ಸಿಗುದು ಅವೆಲ್ಲ ಉಂಟು ಮುಲ್ಪನೆ ಉಂಟು ಅಂಚ ಯಕ್ಷಗಾನದ ನೆಟ್ಟು ಪೋಂಡು ಅಂಚ ಇತ್ತದಾದ ಬಣ್ಣಗ ಇತ್ತ ಮುರಾಣಿ ಗಾಂಧಿ ಮೈದಾನಡು ಸಾರ್ವಜನಿಕ ಗಣೇಶೋತ್ಸವದ ಚೌತಿದ ಆಟೋಡು ಕಂಸ ದಿಗ್ವಿಜಯ ಬೊಕ ಕಂಸ ವಧೆ ಏನ್ ಮಲ್ತೇರ್ ಐಕ್ ಜರಾಸಂಧನ ಪಾತ್ರ ಏನ್ ಮಲ್ತದೆ ಮುರಾಣಿ ಕಲಾವಿದೆ ಐತೆ ಒಂಜಿ ಯಕ್ಷಗಾನ ಕಲಾಶ್ರೀ ಪ್ರಶಸ್ತಿ ಕೊರಿಯದೆ ಎಂಕ್ ರಾಜಾಂಗಣಡು ಬೊಕ್ಕ ತುಳುನಾಡ ಸಿರಿಯನ್ ಪಂಡ್ ತುಳುನಾಡ ಬೊಳ್ಳಿನ್ ಪಂಡ್ಪಿಲಕ್ಕ ಬೊಬ್ಬರೆ ಸಣ್ಣ ಅಲ್ಪ ಪೂರ ಪ್ರತಿಯೊಂಜಿಲ ಪ್ರಶಸ್ತಿ ಕೊಡ್ತೀನಿ ನೋಡಿ ಸಾಧಾರಣ ಒಂಜಿ ಒಂಜಿ 10 25 ಪ್ರಶಸ್ತಿ ಸಿಕ್ಕುದು ಬೊಕ್ಕ ಪೂರ ಪ್ರಶಸ್ತಿ ಪತ್ರ ಮತ್ತೆ ಮಸ್ತ್ ಮತ್ತೆ ನಾನು ಲೆತ್ತದ ಗೌರವಿಸದೆ ಚಾಕ್ರಿ ಯಕ್ಷಗಾನ ರಂಗದ ಸೇವೆ ಅವೇ ಒಂದ್ ಸಂತೋಷ ಎಂಕಲಿ ದೇವಣ್ಣ ಎಂಕಲ್ನ ಒಟ್ಟುಡಿತಿನಾಗಲು ಎಂಕಲಿ ನಿಂಚ ತೆರಿಯೊಂದೇರು ಪಂಡ್ಪಿನ ಒಂಜಿ ಸಾಕ್ಷಿ ಎಂಕಲಿ ಮನಸ್ಸು ಒಂಜಿ ಖುಷಿ ಕೊರೋದು ಖಂಡಿತ ಈತ್ ಪೊರ್ತುಗು ಇರ್ನ ಪೊರ್ತುನ ಎಂಕಲೆ ಕೊರೋದು ಈ ತುಳುನಾಡು ಪನ್ಪಿನ ಅವು ಒಂಜಿ ಮಲ್ಲ ಸಾಗರದಲ್ಲ ಆಯ್ತು ನಮ್ಮ ಏತ ಕಲ್ತಣ್ಣಲುಂಡು ದಿನದ ಅನುಭವಲ ಮಸ್ತ್ ಇಪ್ಪುಣ ಐಟ್ ಸತ್ಯ ಅಂಚಿತ್ತಿನ ಈ ಕ್ಷೇತ್ರಡು ಮಸ್ತ್ ಸಾಧನೆ ಮಲ್ತೊಂದು ಒಂಜಾತ ಅನುಭವ ಪಸಂದ್ ಇಂಚಿತ್ನ ತಂಗಣ್ಣ ಸುಧಾಕರ್ ಶೆಟ್ರು ಈತ ಬತ್ತು ನಮ್ಮ ಚಾನಲ್ ದೊಟ್ಟು ಪಾತಿರ್ನೇಕ್ ಅದೇ ಎಂಕಲ್ನ ಚಾನಲ್ ದ ಬರವಾದ ಸೊಲ್ಮೆ ಸಂದಾಯ್ತ ನಮಸ್ಕಾರ ಎಂಕಲ್ನ ಅಂಚೆನೆ ಈ ಜಾಗ ಬರ್ತದೆ ಎಂಕಲ್ನ ಸಾನ್ನಿಧ್ಯೋಡು ಕಲ್ಕುಡನ ಕ್ಷೇತ್ರೋಡು ಬರ್ತದೆ ಅನ್ನೋ ಸಂದರ್ಶನ ಮಾಡ್ತಾರ ನಿಗಲ್ ಮನಸ್ಸು ದಿಂಜಿದ್ ಬರ್ತದೆ ನಾನು ನಿಗಲ್ ಅಂಚೆನೆ ದುಂಬುಗು ಇಂಚೆನೆ ಮುಳ್ಳೆ ಮುಳ್ಳೆಡಿತ್ತಿನಾಗಲ್ ನಾನು ಪ್ರತಿಭೆಯನ್ನು ಗುರುತಿಸುವವರೆಗೆ ನಿಗಲಿ ಆ ದೇವರ ಶಕ್ತಿ ಕೊರಡು ಅಂಚೆ ನಿಗಲ್ನ ದುಂಬುಡು ಎಡ್ಡೆ ರೀತಿ ನಿಗಲ್ನ ಚಾನಲ್ ನಡಪಡು ಪಂಪಿಲ.